ಎಲ್ಲ ಕಥೆನೆ. ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ದಾವಣಗೆರೆ, ನಿಪ್ಪಾನ್ ಪೇಂಟ್ಸ್, ಅಸ್ತ್ರ ಗ್ರೂಪ್, ಸದ್ಗುರು ಸೋಪ್. ಆನಂದ ಚರಿತ ಸಾಯಿ ಬಾಬಾ ಹರೇ, ಹೇ ಅವಧೂತ ಆನಂದ ಚರಿತ ಸಾಯಿ ಬಾಬಾ ಹರೇ, ಶಿರಡಿ ಸಾಯಿ ಬಾಬಾ ಹರೇ. ಒಂದು ನರಮನಿ ಪನಿ ಬೊಕ್ಕ ಒಂಜತ್ತು ಒಂಜು ನಮನದ ಸಮಸ್ಯೆಲು ಸಂಕಷ್ಟಲು ಪ್ರತಿಯೊರಿಯಗಳ ಬರ್ಕೊಂಡು ಬೇನೆ ಬೆಸರಲು ಉಪ್ಪುಂಡು. ಎನ್ನು ದಿನ ಕಾರ್ಯ ನಿಧಾನ ಆಪಿನ ಉಂಡು. ಮುಂದಕ್ಕೆ ಮಾತ ಉತ್ತರ ನಾಡೋದು ಪಂಡ ಈ ಜಾಗಡು ಉತ್ತರ ದಿಕ್ಕುಂಡು ಪಂಪಿನ ನಂಬಿಕೆ ಕಳ್ಳುಂಡು. ಒಡಿಮುಟ್ಟ ಪಂಡ ಏತೋ ಕಾಲ ಕರಿಂಡಲ ಮದ್ಮೆ ಬಂದೆ ಒರಿದಿನ ಕಲೆಗೆ ಮದ್ಮೆ ಪಿನ ಉಪ್ಪರೆಯವು ಮದ್ಮೆ ಅಂಡಲ ಒಂಜಾತ ಕಾಲ ಕರಿಂಡಲ ಸಂತಾನ ಭಾಗ್ಯ ಬದಗದು ಬರೆಂದೆ ಕಡೆ ಕಣ್ಣಿಡು ಎತೆ ಬುಡ್ಪಿನ ಜನಕುಲು ಉಪ್ಪರೆಯವು ಜೋಕುಲ ಅಂಡಲ ಜೋಕುಲ್ನ ಎಡ್ಡೆ ಬುದ್ಧಿ ಇಜ್ಜಂದೆ ಸಾದಿ ತಪ್ಪುನ ಜೋಕುಲು ಉಪ್ಪರೆಯವು ಅತ್ತಂದಾಂಡ ಕಲ್ಪರೆ ಮನ ಕೊರಿಂದಿನ ಚಿತ್ತಿನ ಜೋಕುಲು ಉಪ್ಪರೆಯವು ವಿದ್ಯೆ ಕಲ್ತಿಂಡಲ ಕೈ ಕೊಂಜಿ ಎಡ್ಡೆ ಉದ್ಯೋಗ ತಿಕ್ಕಂದೆ ಎತೆದೆತ್ತೊಂದಿತ್ತಿನ ಕುರುಪ್ಪರ್ಯಾವು ಮಾತ ಸಮಸ್ಯೆಲೆಗ್ಲ ಈ ಜಾಗದ ಪರಿಹಾರ ಉಂಡು. ಅತ್ತಂದಾಂಡ ಒಂಜಿ ಉಪ್ಪರೆ ಎಡ್ಡೆ ನಿಲೆ ಓಡು ಎಡ್ಡೆ ಒಂಜಿ ಇಲ್ಲು ಕಟ್ಟೋಡು ಬಂದು ಆಸೆ ಬಿಡುಂಡಲ ಕೈಟ್ ತರು ಉಪ್ಪಂದೆ ಒಂಜಾತು ಜನಕುಲು ಅಕ್ಲೇಸು ಬುಡುಪಿನಂಚಿ ತಿನ್ನಕುಲು ಈ ಜಾಗಕ್ಕೆ ಬತ್ತದು ಎಡ್ಡೆ ಇಲ್ಲು ಬದುಕು ಮಲ್ದಿನಲ ಕತೆಕುಲು ಮೂಲುಂಡು. ಈ ಮಾತ ಸಂಗತಿಲಿ ತೆರಿಗ ಬಲೆ ಎಲ್ಲ ಕತೆ ದೇವಸ್ಥಾನದ ಬಗ್ಗೆ ಪರಿಚಯ ಐನಿ ಎನ್ನ ಮಗಲಿಗೆ ಮೂಗುತಿ ಕಂತವರಿಗೆ ಅದು ಒಂಜಿ 4 ವರ್ಷ ಪಿರವುಡು ಯಾನ್ ಒಂಜಿ ಗ್ರೂಪ್ ಉಡು ಮುಲ್ಪದ ಪೋಸ್ಟರ್ ತೀಯೆ 107 ಪೊಣ್ಣು ಜೋಗುಲೆಗು ದುರ್ಗಾಷ್ಟಮಿ ದಪ್ಪಗ ಮೂಕದ ಬೊಟ್ಟ ಕಂತವೇರು ಬಂದದ್ದು ಅಂಚ ಯಾನ್ ಎನ್ನ ಮಗಲೆನಲ್ಲ ಒಂಚಿ ಪುದರ್ ಕೊರಿಯೆ ಆನಿ ಬತ್ತಿತ್ತೆ ಆನಿ ಬತ್ತದ ಎನ್ನ ಮಗಲೆ ಮೂಗು ಕಂತದ್ದು ಪೋಯಿ ನಡುಬಕ್ಕ ಯಾನ್ ಎಡೆ ಬತ್ತಿತ್ತಿಜಿ ಅಂಡ ಎಂಕ್ ಮುಲ್ಪದ ಆಫೀಸ್ದ ನಂಬರ್ ಎಂಟ ಕಾಂಟ್ಯಾಕ್ಟ್ ಇಡಿತ್ತೇನೆ ಮುಲ್ಪಾಪಿನ ಪ್ರತಿ ಒಂಜಿ ವಿಷಯ ಎಲ್ಲ ಎಂಕ್ ವಾಟ್ಸಪ್ ತಿಕ್ಕೊಂಡಿತ್ತೇನೆ. ಒಂಜಿ ವರ್ಷ ಪೋಯಿನ ಕರಿನ ವರ್ಷಡು ಶ್ರೀ ಶ್ರೀ ಸಾಯೀಶ್ವರ ಗುರೂಜಿ 107 ಕ್ಷೇತ್ರಗೂ ಪೋದುದು ಯೋಧೇರ್ನ ಕಲೆಗೆ ಎಡ್ಡೆ ಹೊಡ್ಬಕ ಯೋಧೇರ್ನ ಕುಟುಂಬದ ಕಲೆಗೆ ಪೂರ ಎಡ್ಡೆ ಹೊಡ್ ಪನ್ಪಿನ ಒಂಜಿ ಸಂಕಲ್ಪಡು 107 ದೇವಸ್ಥಾನ ಪೋದುದು ಯಾನ್ ಮಲ್ಪೆಡ್ದು ಬರ್ಪಿನ ಮಲ್ಪೆಡ್ದು ಎಂಕಲ್ನ ಮಲ್ಪೆದ ದೇವಸ್ಥಾನ ಲಾಸ್ಟ್ ಬತ್ತೀರು ಶ್ರೀ ಹನುಮಾನ್ ವಿಟ್ಟೊಬ್ಬರು ಕುಮಾಯಿ ಪನ್ಪಿನ ದೇವಸ್ಥಾನಗೂ ಮಂದಿರಗೂ ಬತ್ತೀರು ಅಲ್ಪ ಬತ್ತಿಗೆನಿಗೆ ಇಂಕ ಗುರುಜಿನ್ ತೂಕೆನೆ ಕುಡರ ಇಡೆಗೆ ಬರೋಡು ಮುಲ್ಪದ ಒಂದಿನ ಪುರ ತೂವೋಡು ಬಂದದ್ದು ಕುಡರ ಬತ್ತಿ ನೆಡ್ಬಕ್ಕ ಎಂಕ್ ಈ ವರ್ಷದ ಗುರು ಪೂರ್ಣಿಮೆಗೆ ಸಾಯಿ ದರ್ಬಾರ್ ಪಂಡಪುರ ದಾದ ಬಂದು ಎಂಕು ಗೊತ್ತಿತ್ತೀಜಿ ಅಂಚ ಗುರುಜಿ ಮುಲ್ಪ ಬತ್ತಿಗೆನೆ ಪಂಡೇರು ಈರು ಸಚ್ಚರಿತ ಓದಲೆ ಪಂಡೇರು ಐಕೆ ಏನ್ ಪಂಡೆ ಗುರುಜಿ ಎಂಕ್ ಒಂಚೂರು ಆರೋಗ್ಯದ ಸಮಸ್ಯೆ ಉಂಡು ಎಂಕ್ ಬರ್ರೆಗೆ ಹಾಪುಂಡ ಇಜ್ಜದಾನೆ ಬಂಡ ಐಕೆ ಗುರುಜಿ ಪಂಡೇರು ಈ ಬಾಬಡ ಪಂಡದ ಪೊಲೀರೆ ಬರ್ರೆಗೆ ಹಾಪುಂಡು ಪಂಡೇರು ಅಂಚ ಎಂಕ್ ಬರ್ರೆ ತಿಂಗಳು ಬತ್ತಿಗೆನೆ ಫಸ್ಟ್ ದಿನ ಬತ್ತು ಕುಲ್ಲಿನಲ್ಲಿಗೆ ಎಂಕ್ ಸಚ್ಚರಿತ ಓದರಿ ಕುಲ್ಲಿ ಪಿರೋಡು ಬತ್ತು ಕುಲ್ಲಿ ಬೇತಕ್ಲು ಓದೊಂದಿತ್ತೀರು ಎಂಕ್ ದಾದ ಮಲ್ಪುಂಡು ಎಂಕ್ ಕುಲ್ಲೇರು ಹಾಪುಂಡ ಇಜ್ಜೆ ಏನ ಮಲ್ಪುಂಡು ಪಂಪಿನ ಒಂಚು ಪೋಡಿಗೆಡಿತ್ತೆ ಬಕ ಸಂಪೂರ್ಣ ಶರಣಾಗತಿ ಆಯಾನ್ ಬಾಬಾ ಯಾನ್ ಬತ್ತದಾತಂಡು ಎಂಕ್ ಮೂಜಿ ದಿನಲ್ಲ ಮುಲ್ಪ ಬತ್ತು ಇರ್ನ ಸೇವೆ ಮಲ್ಪಡು ಪನ್ಪಿನ ಆಸೆ ಉಂಡು ಬಕ ಈರೆ ಎನ್ಕು ಪೂರಲ ರಕ್ಷಣೆ ಕೊರಡು ಬಂದದ್ದು ಯಾನ್ ಎನ್ನದು ಸಚ್ಚರಿತ ಓದರಿ ಕುಲ್ಯ ಸಚ್ಚರಿತ ಓದೊಂದಿಪ್ಪನಗ ಎನ್ನ ಎದುರು ಬಾಬಾ ನಿಲುವಂಗಿ ಪಾಡ್ದದ್ದು ಒಂದೇ ಜಾಗಡು ಉಂತುದೇರು ಎಂಕು ವರ ಎನ್ನ ಮೈಂಬರ ರೋಮಾಂಚನ ಅಂಡಿ ಯಾನ್ ಸಚ್ಚರಿತನೇ ಓದೊಂದುಲ್ಲೆ ಬಾಬಾ ಬತ್ತೇನೆ ಎದುರು ಉಂತುದು ಯಾನ್ ಬೈದೆ ಅನ್ನಂತೂ ಎನ್ನ ಪನೊಂದುಲ್ಲೇರು ಎನ್ನ ಒಳಗಂಡು ಪೂರ ಅರೆಂತು ಒಂದುಂಡು ಅಂಚಂಡಲ್ಲ ನಮ್ಮ ಮನುಷ್ಯ ಜನ್ಮ ಯಾನ್ ಬಾಬಡಕೆಂಡೆ ಬಾಬಾ ಯಾನ್ ತೂಯಿನ ದಾದ ಬಾಬಾ ಪಂದದು ಅಂಚನಾಗ ಪೂರ ಸಾಯಿ ದರ್ಬಾರ ಅಂಡ್ ಲಾಸ್ಟಿಗೆ ಮಹಾಪೂಜೆ ಆಕೆನೆ ಬಾಬಾ ಕುಡಾರ ದರ್ಶನ ಕೊರಿ ಅಲ್ಪ ಬತ್ತದು ನಿಜ ರೂಪೋಡು ಬತ್ತದ ಎಂಡ ತೆಲ್ತದು ಪೋಯಿರಿ ಯಾನ್ ಬೈದಿ ನಂದು ಪಂದದು ಎಂಗೆ ಬಾಬಾ ತೋಜದ್ ಕೊರಿಯರು ಅಂಚೆನೆ ಮುಲ್ಪ ನಮ್ಮ ಪ್ರತಿ ಒಂಜಿ ದೇವಸ್ಥಾನ ಪೋಪ ಪ್ರತಿ ಒಂಜಿ ದೇವಸ್ಥಾನ ಪೋದುದು ನಮ್ಮ ಏನ ಉಂಡು ಮನಸ್ಸದ ಆಸೆ ಆಶಾಂಕ್ಷ ಅವನ್ ಪೂರ ದೇವೆರಡ ಪನ್ಪ ಅಂಡ ಮುಲ್ಪ ಒಂಜಿ ಪಾತಿರ್ನ ದೇವೇರು ಉಲ್ಲೇರು ಅವು ನಂಕಲ ದೇವೇರ್ನಲ ಮಧ್ಯಡು ಗುರು ಉಲ್ಲೇರು ಅವು ಶ್ರೀ ಶ್ರೀ ಸಾಯೀಶ್ವರ ಗುರೂಜಿ ಆರು ನಮ್ಮ ಏನ ಕಷ್ಟ ಏನ ಬೇನೆ ಏನ ಪಂಡಂಡಲ ಐಕೊಂಚಿ ಪರಿಹಾರ ಪನ್ಪೇರು ಪಾತಿರ್ನ ದೇವೇರು ಆರೇ ನಂಕ್ ಆರು ಪ್ರತಿ ಒಂಜಿ ಉಂದೇಟ್ಲ ಹೆಲ್ಪ್ ಮಲ್ತೊಂದುಲ್ಲೇರು ಮಾತೆಗರೆಗ್ಲ ಒಂಜಿ ಒಣಸ್ಕೊರ್ಪಿನ ವಿಷಯ ದಿಪ್ಪು ಬಕ ಬಲಹೀನರಿಗೆ ಕಲೆಗೆ ಮರ್ದದ ವ್ಯವಸ್ಥೆ ಆದಿಪ್ಪು ಅಂಚೆನೆ ಪ್ರಾಣಿ ಪಕ್ಷ ಮೋಕ್ಷ ಆದಿಪ್ಪು ಬಕ ಸರ್ಕಾರಿ ಶಾಲೆಗೆ ಪೂರ ಪಾಯಸ ಸೇವೆ ಕೊರೊಂದುಲ್ಲೇರು ಅಂಚ ನಮ್ಮ ಮುಲ್ಪ ಕೂರಿನ ದಾದಲ ಒಂಜಿ ಕಿಂಚಿತ್ ಸೇವೆನ ಅತ್ತ ಕಾಣಿಕೆ ಪಾಡಿನ ಪ್ರತಿ ಒಂಜಿ ರೂಪಾಯಿಲ ಮಾತಾ ಎಡ್ಡೆ ಕೆಲಸಕ್ಕೆ ಉಪಯೋಗ ಆವೊಂದುಂಡವು ನಮ್ಮ ಪಾಡಿನ ಕಾಸು ನಂಗೆ ಮಲ್ಲ ಮಟ್ಟದ ದಾನ ಧರ್ಮ ಮಲ್ಪೆ ರಾಜಿ ಪಂದಂಡಲ ಗುರೂಜಿ ನಮ್ಮ ಕೆಡ ಎಲ್ಲೆಲ್ಲೇ ಮಟ್ಟದ ನಮ್ಮ ಕೊಡೋರಿಯಾಗ
ಏನನ ಒಂಚಿ ಸೇವೆ ಕೊರೊಂದುಲ್ಲ ಪನ್ಪಿನಂಚಿನ ಸಂತೃಪ್ತಿ ನಂಗೆ ಉಂಡು. ಅಂಚೆನೆ ಬಕ ಗುರುಜಿನ ಬಗ್ಗೆ ಪನೋಡು ಬಂದಾಂಡ ನಮ್ಮ ಗುರೂಜಿ ಏತು ಮಲ್ಲ MLA ಬರಡು ಏತು ಒಂದು ಸಾಮಾನ್ಯವಾದ ವ್ಯಕ್ತಿ ಬರಡು ಪ್ರತಿ ಒರಿಯನ್ನು ಎಡ್ಡೆ ರೀತಿಡ್ ಎದುಕೊಂದು ಅಕಲಿಗೆ ಏನು ಅಕಲ್ನ ಕಷ್ಟ ಉಂಡು ಅವೇನು ಪೂರ ಕೇಂದ್ರದ್ದು ಅಕಲಿಗೆ ಏನು ಪರಿಹಾರ ಬೋಡು ಅವೇನು ಪೂರ ಕೊರೊಂದಿಲ್ಲೇರು ಅಂಚ ಮಲ್ಲ ಜನಕೊಳ್ಳ ಪಡ್ತದೆ ಎಲ್ಲೆಲ್ಲೇ ಜನಕ್ಕಳನ್ನ ಮುಟ್ಟೋಲ್ಲ ಆರು ಮಾತೆರೆಗ್ಲ ಒಂಜಿ ಎಡ್ಡೆ ರೀತಿಡು ಬತ್ತಿನೆಗೂ ಒಂಜಿ ಮಾತೇಟ ಕತೆ ಆದಿಪ್ಪು ಅಕಲೆಗೆ ಒಂಜಿ ಸಂತೃಪ್ತಿ ಅದು ಎಂಚ ಬದುಕೊಡು ಪನ್ಪಿನ ವಿಷಯ ಆದುಪ್ಪು ಬಕ್ಕ ಇತ್ಯದ ಕಾಲೋಡು ಒಂಜಿ ಪೊಣ್ಣಲೆಗಾದು ಪಾಣೊಲೆಗಾದುಪ್ಪು ಸತ್ಯಧರ್ಮದ ತಾದೆಡು ಎಂಚೆಪ್ಪುಡು ಹಿಂದುತ್ವದ ಬಗ್ಗೆ ಎಂಚೆಪ್ಪುಡು ಅವೆನ್ಪೂರ ಮಲ್ತೊಂದುಲ್ಲೇರು ನನಗ್ಲ ಈ ಕ್ಷೇತ್ರ ಉತ್ತರೋತ್ತರ ಅಭಿವೃದ್ಧಿ ಆವಡು ಅಂಚೆನೆ ಎಂಕ್ ಹನುಮರಕ್ಷದ ದಿನಟು ಒಂಜಿ ಪವಾಡ ನಡೆತಡು ಎಂಕಲ್ನ ಕೈತಾಳೆಲ್ಲ ಹನುಮ ಜಯಂತಿ ನಡತೊಂದಿತ್ತು ಅಂಚೆ ಎಂಕ್ ಆನಿ ಹನುಮ ರಕ್ಷಕ್ಕೆ ಬರ್ರೆಗೆ ಲೇಟ್ ಆಣ್ ಅಪ್ಪಗೆ ನಾನು ಆಫೀಸ್ ಫೋನ್ ಮಲ್ತೆ ಹನುಮ ರಕ್ಷೆಗೆ ಬರೋಡಿ ಎಂಕ್ ಉಂಡೆ ನಾನು 4 ಗಂಟೆ ಆತನ ಫೋನ್ ಮಲ್ಪನ ಅಪ್ಪಗ ಪಂಡರ್ ನಾನು ಒಂಜಿ ಅರ್ಧ ಗಂಟೆ ಉಂಡು ಬಲ್ಲೆ ಪಂಡೇರು ಯಾನು ಮಲ್ಪೆಡ್ದು ಬರ್ಪೀನಿ ಎಂಕೆ ಏನು ಮಗಲಿನಲ್ಲೇ ತೊಂಬರ್ಡಿತ್ತು ಎಂಕ ಬರ್ರೆಗೆ ವ್ಯವಸ್ಥೆ ಇಜ್ಜಿ ಗಾಡಿದ ಅಪ್ಪಗಂಡ ಯಾನು ಗಾಡಿ ಕಲ್ತೊಂದಿತ್ತೀನಿ ಆತೆ ಯಾನ ಕಂಡನಿ ಪಂಡೇರು ಮಲ್ಲೇಜಿ ಗಾಡಿ ಪತ್ತೊಂದು ಪೋ ಪನ್ನೀರು ಗಾಡಿ ಪತ್ತೊಂದು ಬತ್ತೆ ಮುಲ್ಪ ಬತ್ತದು ಹನುಮ ರಕ್ಷಕ ಎಂಕಲೆ ಗುರುಜಿ ಹನುಮ ರಕ್ಷಕ ಕಟ್ಟಿಯರು ಬೊಕ್ಕ ಏನ ಕಣ್ಣನೆಲ್ಲ ಕೊರ್ದು ಕಡಪುಡಿಯರು ಎಂಕಲ್ ಗಾಡಿ ಹಿಡ್ದು ಪೋನಾಗ ಎಂಕೊಲೆ ಗೊಂಚಿ ರಡ್ಡು ಗಾಡಿದ ಮಧ್ಯೆ ಎಂಕಲ್ನ ಗಾಡಿ ತಿಕ್ಕುಪುಂಡು ಯಾನ್ಲ ಮಗಲ್ಲ ಉಲ್ಲ ಗಾಡಿ ಯಾನ್ ಕಲ್ಪುನಾತಿ ಎಂಕ್ ಬ್ಯಾಲೆನ್ಸ್ ಇಜ್ಜಿ ಕರೆಕ್ಟ್ ರಡ್ಡು ಗಾಡಿ ಎದುರುಡ್ಲ 407 ಬ್ಯಾಕ್ ಸೈಡ್ಲ 407 ಎಂಕಲ್ನ ಮಲ್ಪೆ ಏರಿಯಾ ಬೇರೆ ಪೋದು ಅಲ್ಪ ಖಾಲಿ ಮೀಂದ ಗಾಡಿ ಜಾಸ್ತಿ ತಿರ್ಗುಂಡು ರಡ್ಡು ಗಾಡಿದ ಮಧ್ಯೆ ಯಾನ್ ಸಿಕ್ಕುಬುರ್ದ ಎನ್ನ ಹನುಮ ರಕ್ಷೆ ಕೈಗೆ ಕಟ್ಟಿದಿನ ಕೈ ಇಂಚೆನೆ ಉಂಡು ಕುಡೊಂಜಿ ಗಾಡಿದ ಸ್ಟ್ಯಾಂಡಿಗೆ ಸಿಕ್ಕುಬುರ್ದುಂಡು ಅವು ಗಾಡಿ ಮೂವಂಡಲ ಎಂಕಲ್ ಬರುವ ಒಂದು ಗಾಡಿ ಮೂವಂಡಲ ಎಂಕಲ್ ಬೋರು ಎಂಕಲ್ ದಾಲಲ್ಲ ಆತಜ ಅಲ್ಪ ಅಯ್ಯಪ್ಪ ಸ್ವಾಮಿನ ವೃತ್ತಲುಂಡು ಆ ವೃತ್ತದ ಮಧ್ಯೆ ಎಂಕಲೆಗೆ ಆತೀನಿ ಅಂಚ ಮುಲ್ಪ ಬತ್ತಿನ ಪ್ರತಿ ಒಂಜಿ ಸರ್ವಶಕ್ತಿನಲ್ಲ ಆಶೀರ್ವಾದಲ ತಿಕ್ಕೊಂಡು ಗುರುಜಿನ ಆಶೀರ್ವಾದಲ ತಿಕ್ಕೊಂಡು ಮುಲ್ಪ ಬಲೆ ಹೆಚ್ಚಿನಗಲೆ ಗೆಡ್ಡೆ ಹತ್ತನು ನನಲ ದುಂಬು ಪೂರಕಲೆಲ್ಲ ಎಡ್ಡ ಹೊಡ್ ಪನ್ಪಿನ ಒಂಜಿ ಆಸೆ. ಸಾಯಿ ಮಂದಿರ ಸಾಯಿ ಮಂದಿರ ಸ್ವರ್ಗದಂಥ ಸುಖವ ತರುವ ಸಾಯಿ ಮಂದಿರ ನಿತ್ಯ ಸುಂದರ ನಿತ್ಯ ಸುಂದರ ನಿತ್ಯ ಸುಂದರ ನಿತ್ಯ ಸುಂದರ ಅತ್ತ ಅಂದೆ ಕರಿನ 3 ವರ್ಷದಿಂಚೆ ಎನ್ನ ಜೀವನದ ಆಯ್ನನೆ ಪವಾಡಂದೇ ಪನೋಲಿ ಏತು ದೊಡ್ಡ ಮಲ್ತಿದ್ದಿಂದ ಒಂಜಿ ಗಾದೆ ಬಂದ್ಪೇರು ಮನೆ ಕಟ್ಟಿ ನೋಡು ಮದುವೆ ಮಾಡಿ ನೋಡು ಅಂತ ಬಂದು ಏತು ಇತ್ತನಲ್ಲೇ ಯಾವೊಂದಿಗೆ ಆಂಡ ಯಾನ್ 0 ಇತ್ತಿನಲ್ಲೆಡ ಗುರೂಜಿ ಒಂಜಿ ಪಾತೆರ ಬಂದು ಇತ್ತೇರು ಈರ ಪಂಡ್ಲೆ ವರ್ಜಕ್ಕ ಆಪುಂಡು ಬಂದು ಆಂಡಲ ಯಾನಾರೆ ಕ್ವಶನ್ ಪಡುಂತೆ ಎಂಚ ಪನ್ಪಿನಿ ಬಂದು ಆಂಡ 3 ವರ್ಷ ಮುಗಿಯೊಡ್ದು 3 ಮದುವೆ ಮಲ್ಪೈನಿ ಆ ಬಾಬನೇ ಅತ್ತ ಒಂದೆ ಯಾನು ಶೂನ್ಯ ಎಂಕ್ ಆ ಬಗ್ಗೆ ಏನು 2 ಮಾತೆರಳ ಬಂದ್ಪೆ ಎಂಕ್ ದಾರಿದೀಪಾದ ಸೋಜಿನೆಯನ್ನು ಗುರೂಜಿ ಸಾಯೀಶ್ವರ್ ಅಂಚನೆ ಬಾಬೆಯನ್ನು ಕೈ ಪತ್ತೊಂದು ಪೋಯರು ಮುಖ್ಯ ಪ್ರಾಣದೇವರನ್ನ ವಿಷಯ ಬಂಪಿನಿಂದ ಅಂಡ ಪ್ರತಿದಿನ ಒಂಜಿ ಕೋತಿ ಇಲ್ಲಾಗ ಬರೋಂದಿತ್ತನು ಸುತ್ತಡಪ್ಪಲ ಬರೋಂದಿತ್ತನು ಯಾನ್ ಕಾಂಡೆ ಪಿದಾಡಿಯಡ ಬೈಯಬೋದು ಮುಟ್ಟಿಯಲ್ಲ ಯಾನ್ ಏಪಲ ಬನಂತೆ ಮುಖ್ಯ ಪ್ರಾಣ ಹೀರೆ ಕಾಪೋಡು ಹೀರೆ ಬೋಡುತ್ತಿನತ್ತು ಮಾತ್ರ ತಿಂದದು ಬೋಲೆ ಬೊಕ್ಕ ಎಂಕ್ ಹಿರನ್ ಕಾತುಕೊಲ್ಲಾರೆ ಎಂಕ್ ಆಪುಜಿನ ಬಂದು ಒಂಜಿ ಪ್ರಾರ್ಥನೆಯನ್ನು ಮಲ್ತು ಬತ್ತೇಡ ಆ ಕೋತಿ ಸುತ್ತಡಪ್ಪ ತಿಂದು ಬೋಂದಿತ್ತು ಎಂಕ ಇಲ್ಲಾಗಿ ಈತು ವರ್ಷ ಅಂಡ್ ಒಂಜಿ ರೀತಿ ಒಂಜಿ ದಿನ ಅನ್ಯಾಯ ಮಲ್ದಿಜ್ಜಿ ಇಜ್ಜಿ ಬಂಪಿನಕ್ಕೆ ಮರಣಿ ಒಂಜಿ ಬೊಂಡ ಕೊಯ್ತಿಂದ್ರೆ ಅವು ಬೊಕ್ಕ ಒಡೆ ಬೋತು ಬಂದು ಹೆಂಗೆ ಗೊತ್ತಿಜ್ಜಿ ನಾನು ಮಾತಾಡಲು ಬಂದ್ಪೆ ಎರನ್ ಕಾಪುನೇ ಆಗುಲು ಅಗಲಿನ ಕಾಪರ ಹೆಂಗೆ ಕಾವಂದು ಬಂದು ಅಂಚ ಈ ಕ್ಷೇತ್ರಡು ಪ್ರತಿ ಒಂಜಿ ದಿನ ನಡಪನ ಘಟನೆ ನೋಡಿದೆ ಅವು ಎನ್ನ ಜೀವ ನಡುತ್ತೀನಿ ಮಾತ್ರ ಅನ್ಪನೊಂದುಲ್ಲೆ ಅಂಚನೆ ಇಡೇ ಬತ್ತಿನ ಭಕ್ತರಿಗೆಲ್ಲ ಒಂದೇ ಅನುಭವ ಆದಿಪ್ಪು ದೇವನಾಗ ಮಾತೆರೆಲ್ಲ ಈ ಅವಕಾಶ ತಿಕ್ಕೂಜಿ ವೇದಿಕೆ ಬಂದು ತಿಕ್ಕಂಡನೆ ಮಾತ್ರ ಒಂದೇನು ಪಂಡ್ರೆ ಆ್ಯಪಿನಿ ಈಜಿಂದಂಡ ಪಂಡ್ರೆ ಆ್ಯಪುಜಿ ಅಂಡ ಇತ್ತೆ ಅನ್ ಪನ್ಪಿಂದಾದ ಪಂಡ ಮಾತೆರೆಲ್ಲ ಬಂಗ ಉಂಡು ಬಂಗ ಇತ್ತಿನಾಗಲು ಪೂರ ಕ್ಷೇತ್ರಗೂ ಬಲ್ಲೆ ನಿಗಲೆಗೆ ಆರೋಗ್ಯ ನೆಮ್ಮದಿ ಶಾಂತಿ ತಿಕ್ಕೋಡು ಅಂಡ ಶ್ರೀ ಕ್ಷೇತ್ರ ಶಂಕರ್ಪುರಕ್ಕೆ ಬಲ್ಲೆ ದ್ವಾರಕಾಮಾಯಿ ಮಟ್ಟೊಟ್ಟು ನಿಗಲೆ ಬೋಡ್ತಿನ ಆರೋಗ್ಯ ನೆಮ್ಮದಿ ಖಂಡಿತ ಸಿಕ್ಕೊಂಡು ಸಾಯಿ ರಾಮ ಹರೇ ಸಾಯಿ ಕೃಷ್ಣ ಹರೇ ಸಾಯಿ ರಾಮ ಹರೇ ಸಾಯಿ ಕೃಷ್ಣ ಹರೇ. ನಾನು ಈ ಕ್ಷೇತ್ರದಲ್ಲಿ ಸುಮಾರು 7 ರಿಂದ 8 ವರ್ಷದಿಂದ ಗುರೂಜಿಯವರ ಜೊತೆ ಸೇವೆ ಮಾಡ್ತಾಯಿದ್ದೆ. ನಾನು ಪ್ರಥಮವಾಗಿ ಬರುವಾಗ ಈ ಕ್ಷೇತ್ರ ಚಿಕ್ಕ ಒಂದು ಮನೆಯ ಹಾಗೆ ಆ ಜಾಗದಲ್ಲಿ ಶಕ್ತಿಗಳ ಒಂದು ಸೇವೆ ನಡೀತಾ ಇತ್ತು. ನಂತರ ಈ ಕ್ಷೇತ್ರವನ್ನು ಭಕ್ತರ ಒಂದು ಅನುಕೂಲಕ್ಕೋಸ್ಕರ ಗುರೂಜಿಯವರ ಒಂದು ಬಾಬನ ಪ್ರೇರಣೆ ಹಾಗೆ
ಗುರೂಜಿಯವರ ಸಂಕಲ್ಪದಂತೆ ಈ ಕ್ಷೇತ್ರ ಸುಮಾರು 5 ವರ್ಷದ ಹಿಂದೆ ಜೀರ್ಣೋದ್ಧಾರಗೊಂಡಿದ್ದು, ಈ ಕ್ಷೇತ್ರ ಜೀರ್ಣೋದ್ಧಾರಗೊಳ್ಳುವಾಗ ಪ್ರಥಮವಾಗಿ ಲಾಕ್ಡೌನ್ ಸ್ಟಾರ್ಟ್ ಆಗಿತ್ತು. ಆ ಒಂದು ಕಾರ್ಯಗಳು ತುಂಬ ವಿಳಂಬವಾಗಿ ನಡೀಲಿಕ್ಕೆ ಶುರುವಾಯಿತು. ಎಷ್ಟರ ಮಟ್ಟಿಗೆ ಅಂತೇಳಿದರೆ, ಗುರೂಜಿಯವರಿಗೆ ಈ ಕ್ಷೇತ್ರ ನಾನು ಏನು ಮಾಡಬೇಕು, ಇದು ಆಗ್ತದೋ ಇಲ್ಲವೋ ಅನ್ನುವಂಥ ಒಂದು ನೋವಲ್ಲಿ ಕಣ್ಣೀರಿಟ್ಟು ದಿನಂಪ್ರತಿ ಕಣ್ಣೀರಿಡುವಂಥ ಒಂದು ಸಂದರ್ಭ ಉಂಟಾಯಿತು. ಆದರೂ ಆ ಮುಖ್ಯ ಪ್ರಾಣ ಸಾಯಿಬಾಬಾ, ಆ ಗಣಪತಿ ಅಯ್ಯಪ್ಪ ಸುಬ್ರಹ್ಮಣ್ಯ ದುರ್ಗೆ ಈ ಕ್ಷೇತ್ರದಲ್ಲಿ ಗುರೂಜಿಯವರು ತಲೆ ತಗ್ಗಿಸಿದ ಹಾಗೆ ಈ ಕ್ಷೇತ್ರವನ್ನು 2ನೇ ಲಾಕ್ಡೌನ್ ಶುರುವಾದ ದಿನದಲ್ಲಿ ಪ್ರತಿಷ್ಠಾಪನೆಗೊಂಡಂಥ ಕ್ಷೇತ್ರ ಇದು. ಸುಮಾರು 1 ವರ್ಷ ಕಾಲ ತುಂಬನೇ ಈ ಕ್ಷೇತ್ರಕ್ಕೋಸ್ಕರ ಗುರೂಜಿಯವರು ಕಣ್ಣೀರಿಟ್ಟು ಈ ಕ್ಷೇತ್ರದಲ್ಲಿ ಮಾಡುವಲ್ಲಿ ತುಂಬವಾಗಿ ಸಫಲವಾಗಿದ್ದರು. ಅದೇ ಪ್ರಕಾರ ಈ ಕ್ಷೇತ್ರಕ್ಕೆ ಸಾವಿರಾರು ಭಕ್ತರು ಬಂದು ನಿರಂತರ ಅವರ ಕಷ್ಟಗಳನ್ನು ನೋವುಗಳನ್ನೆಲ್ಲ ಈ ಬಾಬನಲ್ಲಿ ಸಲ್ಲಿಕೆ ಕೊಟ್ಟು ನಂತರ ಗುರೂಜಿಯವರ ಕೈಯಿಂದ ಪ್ರಸಾದವನ್ನು ಕೂಡ ಸ್ವೀಕಾರ ಮಾಡಿ ಹೋಗಿದ್ದಿದ್ದರು. ಆ ಪ್ರಸಾದ ಸ್ವೀಕಾರ ಮಾಡಿದಲ್ಲಿ 1000 ಜನ ಬಂದು ಅವರ ಖುಷಿಯನ್ನು ಹೇಳಲಿಲ್ಲ, ಬೇಸರ ಇಲ್ಲ. 1000ಕ್ಕೂ ಬಂದ ಜನದಲ್ಲಿ ಒಂದು 800 ಜನ ಬಂದಾದರೂ ಇಲ್ಲಿ ಈ ಕ್ಷೇತ್ರಕ್ಕೆ ಪುನಃ ಬಂದು ದೇವರಿಗೆ ಅವರ ನಮಸ್ಕಾರವನ್ನು ತಿಳಿಸಿ ಹೋಗಿದ್ದರು. ತಗೊಂಡೋದ ಪ್ರಸಾದಕ್ಕೆ ಕೊಟ್ಟಂಥ ಪ್ರಸಾದಕ್ಕೆ ಒಂದು ಬೆಲೆ ಏನಿದೆ ಅನ್ನೋದು ನಮಗೆ ಈ ಕ್ಷೇತ್ರದಲ್ಲಿ ಅರ್ಥವಾಯಿತು. ಗುರೂಜಿಯವರು ಮುಖ್ಯ ಪ್ರಾಣಿಗೆ ತುಂಬಾ ವಿಶೇಷವಾಗಿ ಪೂಜೆ ಮಾಡ್ತಿದ್ದರು. ಈ ಕ್ಷೇತ್ರದಲ್ಲಿ ಬಾಬನಿಗಿಂತ ಮುಖ್ಯ ಪ್ರಾಣ ತುಂಬ ಪವರ್ಫುಲ್ ಅಂತೇಳಿದರೆ ಅವರ ಒಂದು ಶಕ್ತಿ ಜಾಸ್ತಿ ಇದೆ ಈ ಕ್ಷೇತ್ರದಲ್ಲಿ. 2 ವರ್ಷದ ಹಿಂದೆ ಕಾಲಭೈರವನ ಪ್ರತಿಷ್ಠೆ ಆಗೋ ಸಮಯದಲ್ಲಿ ನಮ್ಮ ಇಲ್ಲಿ ಹೊರಗಡೆ ಚಿಕ್ಕ ಉದ್ಯಾನವನ ಮಾಡಬೇಕಂತೇಳಿ ಗುರೂಜಿಯವರು ಆಸೆಪಟ್ಟರು. ಆ ಉದ್ಯಾನವನ ಮಾಡುವಾಗ ಜಾಗದ ಕೊರತೆ, ಸ್ಥಳದ ಅಭಾವ ಇರೋದ್ರಿಂದ ಚಿಕ್ಕ ಪ್ರಮಾಣದಲ್ಲಿ ಮಾಡಿದರು. ಆ ದಿನ 2 ಮಂಗಗಳು, ಎಲ್ಲಿಂದನೋ ಬಂದಂಥ 2 ಮಂಗಗಳು ಆ ಮೇಲೆ ಹಾಕಿದಂಥ ಟ್ರಾನ್ಸ್ಪರೆಂಟ್ ಶೀಟ್ ಏನಿದೆ, ಆ ಟ್ರಾನ್ಸ್ಪರೆಂಟ್ ಶೀಟ್ ಮೇಲೆ ಬಂದು ಕುಣಿತಾ ಇದ್ದಾವೆ ಮಂಗಗಳು 2. ಈ ಜಾಗದಲ್ಲಿ ಮಂಗಗಳು ಬರುವುದು ತುಂಬ ಕಡಿಮೆ, ಬರುತ್ತೆ. ಆದರೂ ಇದು ಆ ದಿನ ಬಂದಂಥ ಮಂಗಗಳು 2 ಆ ಟ್ರಾನ್ಸ್ಪರೆಂಟ್ ಶೀಟ್ ಏನಿದೆ ಅದರ ಮೇಲೆ ಕುಣಿತಾ ಇದ್ದಾವೆ 2 ಮಂಗಗಳು. ಆ ಒಂದು ಸಮಯದಲ್ಲಿದ್ದಂಥ ಭಕ್ತರೆಲ್ಲರೂ ಅದನ್ನು ನೋಡಿದ್ದಿದ್ದರು. ಅದೇ ಪ್ರಕಾರ ಈಗ ಮುಖ್ಯ ಪ್ರಾಣದೇವರಿಗೆ ಕೂಡ ವಿಶೇಷವಾಗಿ 19 ಫೀಟ್ ಎತ್ತರದ ಶಿಲಾಮೂರ್ತಿಯನ್ನು ಕೂಡ ಒಂದೇ ಕಲ್ಲಿನಲ್ಲಿ ಮಾಡಲಿಕ್ಕೆ ಗುರೂಜಿಯವರು ಸಂಕಲ್ಪ ಮಾಡಿದ್ದಾರೆ. ಇನ್ನೂ ಕೂಡ ಆಗುವಂಥ ಒಂದು ಪುಣ್ಯ ಕಾರ್ಯದಲ್ಲಿ ಭಕ್ತರಾದಂಥ ನಿಮ್ಮೆಲ್ಲರ ಸಹಕಾರ ಬೇಕನ್ನುವಂಥದ್ದು ನಮ್ಮ ಒಂದು ಆಸೆಯಾಗಿದೆ. ಸಾಯಿರಾಮ್. ಅಂಜಂದು ಈ ಜಾಗಡು ನಿಲಯತಿನಂಚಿತ್ತಿನ ಶಕ್ತಿಯೇರು ಪವಾಡುಲೇನು ಮಲ್ತೊಂದುಪ್ಪುನಾರಿಯರು ಐತ ಒಟ್ಟುಗುಪ್ಪುನ ಬೇತೆ ಶಕ್ತಿಯರು ನೀನು ಪೂರ ತೆರಿಗ ಬಲೆ. ಬಂದರೆ ನರಮನಿ ಪನಿ ಬೊಕ್ಕ ಒಂಜತ್ತು ಒಂಜು ನಮನದ ಸಮಸ್ಯೆಲು ಸಂಕಷ್ಟಲು ಪ್ರತಿಯೊರಿಯಗ್ಲ ಬರ್ಕೊಂಡು ಬೇನೆ ಬೆಸರಲು ಉಪ್ಪುಂಡು ಎನ್ನಿದಿನ ಕಾರ್ಯ ನಿಧಾನ ಆಪಿನ ಉಂಡು ಒಂದಕ್ಕೆ ಮಾತ ಉತ್ತರ ನಾಡೋದು ಬಂಡ ಈ ಜಾಗಡು ಉತ್ತರ ದಿಕ್ಕುಂಡು ಪನ್ಬಿನ ನಂಬಿಕೆ ಕಳ್ಳೊಂಡು ಒಡೆಮುಟ್ಟ ಪಂಡ ಏತೋ ಕಾಲ ಕರಿಂಡಲ ಮದ್ಮೆ ಬಂದೆ ಒರಿದಿನ ಕಲಿಗೆ ಮದ್ಮೆ ಪಿನ ಉಪ್ಪರೆಯವು ಮದ್ಮೆ ಅಂಡಲ ಒಂಜಾತ ಕಾಲ ಕರಿಂಡಲ ಸಂತಾನ ಭಾಗ್ಯ ಬದಗದು ಬರಂದೆ ಕಡೆ ಕಣ್ಣಿಡು ಎತೆ ಬುಡ್ಪಿನ ಜನಕುಲು ಉಪ್ಪರೆಯವು ಜೋಕುಲ ಅಂಡಲ ಜೋಕುಲ್ನ ಎಡ್ಡೆ ಬುದ್ಧಿ ಇಜ್ಜಂದೆ ಸಾದಿ ತಪ್ಪುನ ಜೋಕುಲು ಉಪ್ಪರೆಯವು ಅತ್ತುಂದಾಂಡ ಕಲ್ಪರೆ ಮನ ಕೊರಿಂದಿನ ಚಿತ್ತಿನ ಜೋಕುಲು ಉಪ್ಪರೆಯವು ವಿದ್ಯೆ ಕಲ್ತಿಂಡಲ ಕೈ ಕೊಂಜಿ ಎಡ್ಡೆ ಉದ್ಯೋಗ ತಿಕ್ಕಂದೆ ಎತೆದೆತ್ತೊಂದಿತ್ತಿನ ಕುಲು ಉಪ್ಪರೆಯವು ಮಾತ ಸಮಸ್ಯೆಲೆಗ್ಲ ಈ ಜಾಗಡ ಪರಿಹಾರ ಉಂಡು ಅತ್ತುಂದಾಂಡ ಒಂಜಿ ಉಪ್ಪರೆ ಎಡ್ಡೆ ನಿಲೆಬೋಡು ಎಡ್ಡೆ ಒಂಜಿ ಇಲ್ಲು ಕಟ್ಟೋಡು ಬಂದು ಆಸೆ ಬುಡುಂಡಲ ಕೈಟ್ ತರು ಉಪ್ಪಂದೆ ಒಂಜಾತು ಜನಕುಲು ಅಕ್ಲೇಸು ಬುಡುಪಿನಂಚಿತ್ತಿನಕುಲು ಈ ಜಾಗಕ್ಕೆ ಬತ್ತದು ಎಡ್ಡೆ ಇಲ್ಲು ಬದುಕು ಮಲ್ದಿನಲ ಕತೆಕುಲು ಮೂಲುಂಡು ಈ ಮಾತ ಸಂಗತಿಲಿ ತೆರಿಗ ಬಲೆ ಎಲ್ಲ ಕತೆ.
ಆನಂದ ಚರಿತ ಸಾಯಿ ಬಾಬಾ ಹರೇ ಹೇ ಅವಧೂತ ಆನಂದ ಚರಿತ ಸಾಯಿ ಬಾಬಾ ಹರೇ ಶಿರಡಿ ಸಾಯಿ ಬಾಬಾ ಹರೇ. ಎಂಚ ಪನ್ನಾಗ ಎನಿಕ್ ಕೆಲವೊಂದು ಸರ್ತಿ ಏನಾಪನು ನಮ್ಮ ಪಾತ್ರನೆಲ್ಲ ತಪ್ಪಾಪುಂಡು ಜನಕ್ಕುಲು ಅವಿನ ವಿರುದ್ಧವಾದ ಮೇರೆ ಹತ್ತಿರ ಅವನೇ ನೆಗೆಟಿವ್ ಸಾಧ್ಯತೆ ಮೇಲೆ ಜನಕ್ಕುಲು ಲೇರು ಪುಟ್ಟುದು ಬನ್ನಾಗ ಓವು ಕಾಯಿಲೆ ಬರ್ಪುಂಡ ಅವೇನು ನಮ್ಮ ಸರಿ ಮಲ್ಪೆರೆಗೆ ಕಷ್ಟ ಹತ್ತಿರ ಒಂಜಿ ಆಕ್ಸಿಡೆಂಟ್ ಆದ ನಮ್ಮ ರಾಡು ದಿಯನ ಕಾರು ತುಂಡಾಂಡ ಕೈ ತುಂಡಾಂಡ ಕಷ್ಟ ಇಂಚಿತ್ತಿನವೇನು ಪರಿಪೂರ್ಣವಾದ ಸರಿ ಮಲ್ಪೆರೆಗೆ ಖಂಡಿತವಾದಲ್ಲ ಸಾಧ್ಯ ಹೆಚ್ಚಿ ಅವು ಒತ್ತ ಒಂದೇ ಒಂಜಿ ವ್ಯಕ್ತಿಗೆ ತನ್ನ ಅಂಗಾಂಗೋಡು ಒವೇ ರೀತಿಯ ಕಾಯಿಲೆಲ್ಲ ಹತ್ತು ಬಂದಾಂಡ ಬೇನೆ ಎತ್ತನ್ನು ಬಂದಾಂಡ ಅವೇನು ನೂದಿಗೆ ನೂದು ಸರಿ ಮಲ್ಪೆರೆಗೆ ಆಪುಂಡು ಇಂಚಿತ್ತಿನ 1000 ಉದಾಹರಣೆ ಈ ಕ್ಷೇತ್ರ ಉಂಟು ಮುಲ್ಪ ಅಂಚಿನ 1000 ಉದಾಹರಣೆ ಏನು ತೋತ ಇಡೆಗೆ ಒಂಜಿ ಬಾಲೆ ಒಲ್ಪನ ಪೋನಾಗ ಪೂರುಂಡು ಸುಮಾರು ಒಂಜಿ 6 ವರ್ಷ ತುಂಬದ ಕತೆ ಅವೇನು ವೈದ್ಯರ ನಡೆ ಪತ್ತೊಂದು ಬೈರು ವೈದ್ಯರ ನಡೆ ಪತ್ತು ಮನ್ನಾಗ ಒಂದು ಕಾಜಿ ತಿಂಗೊಲ್ಬೋಡು ನೀನು ಸರಿ ಮಲ್ಪೋಡು ಅಣ್ಣ ಪಂಡ್ಯರು ಇಡೇ ಬತ್ತೇರು ಬನ್ನಾಗ ಬೆಲ್ಟ್ ಪೂರ ಪಾಡೊಂದು ಬೈದೇರು ದಾಲಜಿ ದೇವರನ್ನ ಎದುರು ಪ್ರಾರ್ಥನೆ ಮಾಡ್ತದೆ ಒಂಜಿ ಸ್ಪರ್ಶ ಮಲ್ದೇನೆ ಆತೆ ತಕ್ಷಣಕ್ಕೆ ಕಾರಡು ಪಾಡ್ದಿನಂಚಿನ ಬೆಲ್ಟಿನ ಮೂಲೆದಿ ಇದು ಸೀದಲಕ್ಕೊಂದು ಪೋತಿನಂಚಿನ ಘಟನೆಗಳು ಉಂಟು ಅತ್ತಂದೆ ಒಂಜಿ ಬಾಲ್ಯದ ಪೊಣ್ಣು ಬಾಲ್ಯದ ಕೆಕ್ಕಿಲು ಡ್ಯಾನ್ಸ್ ಮಲ್ಪನ ಬುರ್ದು ಕೆಕ್ಕಿಲು ಟ್ವಿಸ್ಟ್ ಆದ ಅವೆಲ್ಲ ಪಿರೋಡ್ದು ಆಪ್ರೇಷನ್ ಆವಡ್ದು ಅವೇನು ಸರಿ ಮಲ್ಪೋಡು ಬಂತೇನಂಚಿನ ಬಾಲ್ಯಲ್ಲ ಮುಲ್ಪ ಬತ್ತದು ಐತ ದಾಖಲೆಲ್ಲ ಉಂಡೆ ಕಳ್ಳ ಅವೇನು ಬಾಲ್ಯಗೊಂಜಿ ಸ್ಪರ್ಶ ಕೊರದು ಪ್ರತದ ಕೊರನೆದಾಗ ತನ್ನಿಂತಾನೆ ತಕ್ಷಣಗೂ ಬಾಲ್ಯದ ಕೆಕ್ಕಿಲ್ದ ಮೂಮೆಂಟ್ ಸರಿಯಾತಿನಂಚಿನ ಇಂಚಿತ್ತಿನ ಯೋತು ಘಟನೆಯನ್ನು ಈಗಲೂ ತೂದು ಪೆರಿಯವು ಕೇಂದು ಪೆರಿಯವು ಅಂಡ ನೆತ್ತ ಪಿರೋಡು ಉಪ್ಪುನಂಚಿನ ಶಕ್ತಿ ಏನೋ ಉಂಡ ಅವು ಖಂಡಿತವಾದಲ್ಲ ಎನ್ನ ಶಕ್ತಿ ಆಗ್ತದೆ ಎನಡ್ದು ದಾಲ ಹೆಚ್ಚು ನಮ್ಮ ಪ್ರಾಮಾಣಿಕವಾದ ಈ ಕ್ಷೇತ್ರದ ಮಲ್ತಿನಂಚಿನ ಭಕ್ತಿ ಸೇವೆ ಏನುಂಡ ಐಡ್ದು ಬರ್ಪಿನಂಚಿನ ಫಲ ಅಂಚದಪ್ಪನ ಪ್ರತಿಯೊರಿಲ್ಲ ಏರು ಭಕ್ತಿ ಮಲ್ಪೇನ ಅಥವಾ ಏರೋ ಒಂಜಿ ನಿಷ್ಠೆಡು ದೇವರನ್ನ ಚಾಕ್ರಿ ಮಲ್ಪೇನ ಅವಾಗ ಖಂಡಿತವಾದ ಪ್ರತಿಯೊರೆಲ್ಲ ಒಂಜಿ ಶಕ್ತಿದ ಅನುಭವ ಒಪ್ಪುಂಡು ಅವೇನು ನಮ್ಮ ಎಡ್ಡೆ ರೀತಿಯಲ್ಲಿ ಉಪಯೋಗ ಮಲ್ತಂದ್ಬೋದು ಇನ್ನಿಕ್ ಈ ಸೇವೆಲೆಂದ ಒಟ್ಟಿಗೂ ಬೇತೆ ಬೇತೆ ಸೇವೆಲೇನು ಜನಗಳಿಗೆ ಬೊಡಾಪಿನ ರೀತಿಯಲ್ಲಿ ಏರು ಕಷ್ಟಡು ಬತ್ತಿರ ಅಗಲಿಗೆ ಧೈರ್ಯ ಕೊರೊಂದು ಅಗಲಿಗೆ ಬೊಡ್ಬೊಡಾಪಿನ ರೀತಿಯ ಸೇವೆ ಒಂದು ಪೂರ ನಿರಂತರವಾದ ನಡತಂದೆ ಉಂಡು ಅಂಚದಪ್ಪನಾಗ ಈ ಕ್ಷೇತ್ರ ಇನಿಕ್ 1000 ಲಕ್ಷ ಭಕ್ತರು ಬತ್ತದ ಆಗಲ್ಲ ಕಷ್ಟನು ಈ ಜಾಗಡು ಬಂದು ಪೋಯರು ಬಂದಾನ ಪರಿಹಾರ ಒಂದೊಂದು ಐತೊಟ್ಟಿಗೂ ಮುಖ್ಯವಾದ ಮೂಲ ಮುಖ್ಯ ಪ್ರಾಣನ ಬಲವೈನಂಚಿನಂಜಿ ಸಾನ್ನಿಧ್ಯ ನಿರಂತರವಾದ ಸಾಕ್ಷಿನ ಪ್ರತಿ ಕ್ಷಣಕ್ಕೂ ಈ ಜಾಗಡು ಚಮತ್ಕಾರ ಮಲ್ತಂದು ಪುನಂಚಿನ ಮುಖ್ಯ ಪ್ರಾಣನ ಬಲವೈನಂಚಿನ ಸಾನ್ನಿಧ್ಯ ಐತೊಟ್ಟಿಗೂ ಗಣಪತಿ ಅಯ್ಯಪ್ಪ ಸುಬ್ರಹ್ಮಣ್ಯ ಉಂಡು ದುರ್ಗಾದೇವಿನ ಒಂಜಿ ವಿಶೇಷವಾದಂಚಿನ ಸಾನ್ನಿಧ್ಯದೊಟ್ಟಿಗೂ ಈ ಜಾಗಡು ಮೂಲತವಾದ ಒಂಜಿ ಶಿವಗೆ ಸಂಬಂಧಪಟ್ಟಿದ್ದೇನಂಚಿನ ಭೂಮಿ ಪಂಪಿನಂಚಿನ ವಿಚಾರ ನಂಗೆ ತೋಜಿದು ಬೈದನು ಗೋಚರಗಿತ್ತಜಿ ಯಾಪನ್ನಾಗ ಈ ಭೂಮಿದ ಇತಿಹಾಸ ನಮ್ಮ ತುವೇರಿಗೆ ಪೋಯ ಬಂದಾಂಡ ಮೂಲತವಾದ ಈ ಜಾಗಡು ಒಂಜಿ ಇಲ್ಲು ಕಟ್ಟದು ವಾಸ ಒಪ್ಪೋಡು ಪಂಪಿನಂಚಿನ ಯೋಚನೆ ಇತ್ತಂತೆ ಯಾಪನ್ನಾಗ ಎಂಕಲಿಗೆ ಎತ್ತಿನಂಚಿನ ಎಂಕಲವೇ ಈ ಜಾಗ ಏನು ಹಿಡ್ದವರ ಎನ್ನ ಪಪ್ಪನ ಜಾಗ ಏನು ಹಿಡ್ದವರ ಎಂಕಲು ಇಲ್ಲು ಕಟ್ಟೋಡು ಬಂದ ನೆಟ್ಟು ಪ್ರಥಮ ಅಂತೋಡು ಒಂಜಿ ಇಲ್ಲದ ಸ್ಟ್ರೆಚ್ಚರ್ ಮಲ್ಪನೇ ಈ ಇಲ್ಲಡು ಒಂಜಿ ಗುಮ್ಮೆ ಬತ್ತದು ಕುಳ್ಳು ಅಪಗ ಸುಮಾರು ಒಂಜಿ ಒಂದು 30 ವರ್ಷದ ದುಂಬುದ ಕತೆ ಆ ಗುಮ್ಮೆ ಕೊಲ್ಲೆ ಪಗ ಏನಾಡು ದುಮ್ಮೆ ಒಂಜಿ ಕತೆ ಉಂಡು ಗುಮ್ಮೆ ಕೊಲ್ಲೆ ಇಲ್ಲಾಡು ಬೇತೆರ್ಲ ವಾಸ ಮಲ್ಪೆರೆ ಬಲ್ಲಿ ಬಂದು ಆ ಇಲ್ಲ ನಂಗೆ ಇಡೆಗೆ ಉಂಟದು ಬೇತೆ ಇಲ್ಲ ಎಂಕಲ್ ಕಟ್ಟಿಯ ಒಂದು ಅಡಿಗೆ ಬಿಡಿಯ ಅವಿಡ್ದು ಪಕ್ಕ ಬೇತೆ ಒಂಜಿ ಮತತ್ತಾಗಲೇ ನೆಟ್ಟು ಬತ್ತದು ವಾಸ ಇತ್ತೇರು ಆಗಲು ಬಂದಾಗ ಕಷ್ಟೋಡು ಬೈದೇರು ಮೂಲ ಬತ್ತದು ಆಗಲು ಎಡ್ಡೆ ರೀತಿಯಲ್ಲಿ ವಾಸ ಮಾಡ್ತದೆ ಎಡ್ಡೆ ರೀತಿಯಲ್ಲಿ ಇರ್ತದೆ ಆಗಲು ಎಡ್ಡೆ ರೀತಿ ಆಯ್ರು ಎಡ್ಡೆ ಅಭಿವೃದ್ಧಿ ಆಯ್ರು ಬಂದಾಗ ಆಗಲಿ ಎನ್ನು ದಿನ ನಿರೀಕ್ಷೆ ಹಿಡಿದಲ್ಲ ಮಲ್ಲ ರೀತಿಯಲ್ಲಿ ಅಭಿವೃದ್ಧಿ ಆಯ್ರು ಅದಾಗ ಈ ಜಾಗನ ಮಾರಾಟ ಮಲ್ಪೆರಿತೀವಿ ಆಗಲು ಬೇತೆ ವ್ಯವಸ್ಥೆಗೆ ಪೋಯ್ಯರು ಅಪಗ ಈ ಜಾಗನ ಪಿರ ನಮ್ಮದೊಂದು ಒಂಜಿ ಗೋಡನಾದ ಒಂದಿನ ಒಂಜಿ ಇಲ್ಲ ಅದು ನಿರ್ಮಾಣ ಮಲ್ಪಡ ಬಂದ ಯೋಚನೆ ಮಾಡ್ತದೆ ಒಂದಿನ ಎಂಕಲ್ ಉಪಯೋಗ ಮಾಡ್ತಂದಿತ್ತ ಕಡೆಗೆ ಒಂದು ಪೂರ ಪರಿವರ್ತನೆ ಆಡಿ ಈತ ಪೂರ ವ್ಯವಸ್ಥೆಯಲ್ಲಿ ಪೂರ ಬತ್ತನು ಅಪಗ ನೆತ್ತ ಬಗ್ಗೆ ಚಿಂತನೆ ಮಲ್ಪರೆ ಪೋನಾಗ ಈ ಭೂಮಿಡು ಮೂಲತವಾದ ಒಂಜಿ ಶಿವನ ಸಾನ್ನಿಧ್ಯ ಇತ್ತಂಡು ನೆಕ್ ಪರಿಸರಡೆ ನೆತ್ತ ಒಂಜಿ ಒಟ್ಟಾರು ಆವರಣಡೆ ಒಂಜಿ ಶಿವನ ಸಾನ್ನಿಧ್ಯ ಇತ್ತೊಂದು ಚರ ವ್ಯವಸ್ಥೆ ಉಂಡು ಪನ್ಪುಣಂಚಿನ ಮಹಾ ಒಂಜಿ ವಿಚಾರ ನಂಗೆ ತೋಜಿದು ಬತ್ತನು ಅವು ಪೂರಕವಾದ ಇನಿಕ್ ನಮ್ಮ ಈ ಕ್ಷೇತ್ರಡು ಸಾಯಿಬಾಬಾ ಶಿವನ ಅವತಾರಂದೇ ಪನ್ಪನಮ್ಮ ಅವು ನಮ್ಮ ಎಂಚ ಮಲ್ತ ಬಂದಾಗ ಮಲಮಲ್ಲ ದೇವರಿನ ದೀದು ಈ ಜಾಗದ ಆರಾಧನೆ ಮಲ್ತೊಂದು ಪೋಪಿನಂಚಿನ ಕಷ್ಟ ಸಾಮಾನ್ಯವಾದ ಸಾಯಿಬಾಬನ ಏರ್ಲ ಪೂಜೆ ಮಲ್ಪೊಲಿ ಏರಲ ಭಕ್ತಿ ಮಲ್ಪೊಲಿ ಆ ಒಂಜಿ ಮನಸ್ಥಿತಿ ಎತ್ತಿ ನಡೆದವರ ಇಂಕಲು ಬಾಬನ ಮುಲ್ಪ ಪ್ರತಿಷ್ಠಾಪನೆ ಮಲ್ತ ಪೂರ ವ್ಯವಸ್ಥೆಯಲ್ಲಿ ಪೂರ ಆಯಿ ನಡೆದ ಬೊಕ್ಕ ಈ ಸಾನ್ನಿಧ್ಯಡು ಗುರುಕುಲ್ ಬರ್ತಾರೆ ಗುರುಕುಲ್ ಬಂದಾಗ ಕಾಲಭೈರವನ ಸಾನ್ನಿಧ್ಯ ಮೂಲೆ ಉಂಡು ಪನ್ಪನ ವಿಚಾರ ತಂದೆ ಬಂದ ಶಿವನೇ ಅಂಶ ಐತ ಬಗ್ಗೆ ವಿಮರ್ಶೆ ಮಲ್ಪನಾಗ ಮೂಲು ಕಾಲಭೈರವೇ ಪರಿಪೂರ್ಣವೈನಂಚಿನ ಅನುಗ್ರಹ ಹೊಟ್ಟಲೆ ನೀನು ಉಜ್ಜಯಿನಿದ ಸಂಕಲ್ಪದ ಮೂಲು ಕಾಲಭೈರವನ ಪ್ರತಿಷ್ಠಾಪನೆ ಮಲ್ಪಡು ಪನ್ಪನಂಚಿನ ಸಂಕಲ್ಪ ಮಲ್ತ ಅಲ್ಪ ನಡತಿನಂಚಿನ ಚಮತ್ಕಾರ ಇಂಚೊಂಡು ಬಂದಾಗ ಸಂಕಲ್ಪ ಮಲ್ದಿನಾತೆ
ದೇವರ ಮಲ್ಪ ನಮ್ಮದು ದಾಲ ಸಾಧ್ಯ ಇದೆ ಪನ್ನಾಗ ಇತ್ತೇನೆ ಈ ಕೊರೋನಾ ಇತ್ತು ಹಿಡಿದವ್ರ ಈತ ಮಲ್ಲ ಒಂಜಿ ಮಂದಿರ ನಿರ್ಮಾಣ ಮಲ್ಪಡ ಮಸ್ತ್ ಕಷ್ಟ ಇತ್ತಾನೆ ಆ ಸಂಕಲ್ಪ ಮಲ್ತಿನ ಒಂಜೇ ವಾರಡು ಒಂಜಿ ವ್ಯಕ್ತಿ ಬರ್ತದೆ ಐಕ್ ಬುಡಾಪಿನಂಚಿನ ಹೆಚ್ಚಿನ ಸಹಾಯಕಲ್ ಕೊರಪ ಪನ್ಪಿನ ವಿಚಾರಡು ಆ ಕ್ಷೇತ್ರ ಒಂಜಿ 15 ಒಂಜಿ ತಿಂಗೊಲ್ದ ಉಲಾಯಿ ಆ ಕ್ಷೇತ್ರ ನಿರ್ಮಾಣ ಆಗ್ತದೆ ಅವಿಡದ ಪಕ್ಕ ಉಜ್ಜಯಿನಿ ಹಿಡಿದು ಅಲ್ಪ ಸಂಕಲ್ಪ ಮಲ್ತದ ಪ್ರಸಾದ ಪತನ್ ಬರ್ತದೆ ಉಜ್ಜಯಿನಿದ ಸಂಕಲ್ಪಡೆ ನೀವು ಉಜ್ಜಯಿನಿದ ಸಂಕಲ್ಪಡೆ ಮೂಲ ಕಾಲಭೈರವನ ಸಾನ್ನಿಧ್ಯ ಸ್ಥಾಪನೆ ಆಗ್ತದೆ ಕಾಲಭೈರವ ಪನ್ಪನಂಚಿನ ಶಕ್ತಿ ಏತ್ ಪ್ರಬಲವೈನಂಚಿನ ಶಕ್ತಿ ಬಂದು ಮಾತೆರೆಗಳ ಗೊತ್ತುಂಡು ಇನಿಕ್ ಕಲಿಯುಗೋಡು ನಮ್ಮ ಎಡಮ ದಿಕ್ಕಡು ಈ ದೇಶನು ಕಾಪುನಂಚಿನ ಶಕ್ತಿ ಎತ್ತಂದ ಶಕ್ತಿ ಪೀಠಲೇನು ಕಾಪುನಂಚಿನ ಶಕ್ತಿ ಎತ್ತನ ಕಾಲಭೈರವ ಬಂದು ಅಂಚದಪ್ಪನಾಗ ಓಲು ಸತ್ಯ ಉಂಡ ಅವಳು ಕಾಲಭೈರವ ಖಂಡಿತವಾದಲ್ಲ ಭಕ್ತರಿಗೆ ಅನುಗ್ರಹಿಸು ಇನಿಕ್ ಸಾವಿರಾರು ಭಕ್ತರಿಗೆ ಈ ಜಾಗಡು ಕಾಲಭೈರವೇ ಪನ್ನ ಪುರ್ತುಡು ಬತ್ತದ ಮೂಲು ಪನ್ಪೆರ ಅಪಗನೆ ತಕ್ಷಣವಾಗಲಿ ಫಲಿತಾಂಶ ಕೊಡ್ತೀನಂಚಿನ ಏತೋ ಉದಾಹರಣೆ ಏತೋ ಘಟನೆ ನಮ್ಮ ಮುಲ್ಪ ತೂತ ಅಂಚದಪ್ಪನಾಗ ಉದ್ದೇಶ ಈತೆ ಪುನಃ ಈ ಕ್ಷೇತ್ರದ ಇನಿಕೆ ಯಾನು ನೀನು ಮುಂದುವರಿಸೋದು ಬೋಧಪ್ಪರಿಗೆ ಯಾವ ಗುರುಜಿ ಆದ ಯಾನು ನೀನು ಮುಂದುವರಿಸೋರೆ ಬೋಧಪ್ಪ ಯಾವ ಮೂಲ ಪುನಂಚಿನ ಮಲ್ಲ ಸಂಕಲ್ಪ ಒಂಜೆ ಈ ಕ್ಷೇತ್ರಕ್ಕೆ ಬರ್ಪಿನಂಚಿನ ಭಕ್ತರಿಗೆ ಬೈದಿನಂಚಿನ ಕಷ್ಟ ಪರಿಹಾರ ಅವಡು ಮಾತಿರಲ ಸಂತೋಷಡು ಪ್ರೀತಿಡು ನೆಮ್ಮದಿಡು ಜೀವನ ಮಲ್ಪನಕ್ಕಾವಡು ಅಂಚನೆ ನಮ್ಮ ದೇಶನ ಕಾಪುನಂಚಿನ ಯೋಧರನ ಕುಟುಂಬಗೂ ರಕ್ಷಣೆ ಆವಡು ಈ ಸನಾತನ ಭೂಮಿ ಶಾಶ್ವತವಾದ ಸೂರ್ಯಚಂದ್ರ ಉಪಮುಟ್ಟ ಉಪ್ಪೊಡು ಪನ್ಪನಂಚಿನ ಸಂಕಲ್ಪದೊಟ್ಟಿಗೂ ಹಿಂದುಳು ಇನಿಕ್ ಹಿಂದುಳೆತ್ತಿನಂಚಿನ ಮನಸ್ತಾಪಲು ದ್ವೇಷಲು ಒಂದು ಪೂರ ಪರಿಹಾರ ಅದು ಮಾತ್ರ ಇಂದುಲ್ಲ ಐಕ್ಯ ಅವಡು ಮಾತಿರ್ಲ ಈ ದೇಶಗಾದು ಹೋರಾಟ ಮಲ್ಪಡ ಪನ್ಪಂಚ ಮಲ್ಲ ಸಂಕಲ್ಪದ ಇದು ಮಾತ ಪೂಜೆ ಪುರಸ್ಕಾರ ಈ ಜಾಗಡು ನಡತೊಂದುಂಡು ಸಾಯಿ ಮಂದಿರ ಸ್ವರ್ಗದಂಥ ಸುಖವ ತರುವ ಸಾಯಿ ಮಂದಿರ ನಿತ್ಯ ಸುಂದರ ನಿತ್ಯ ಸುಂದರ ನಿತ್ಯ ಸುಂದರ ನಿತ್ಯ ಸುಂದರ ಶ್ರೀ ಕ್ಷೇತ್ರ ಶಂಕರಪುರ ನಮ್ಮ ಈಶ್ವರ ಗುರುಜಿನ ನೇತೃತ್ವಡು ಮುಲ್ಪ ಹಲವಾರು ಎಡ್ಡೆ ಕೆಲಸಲು ಪುಣ್ಯದ ಕೆಲಸಲು 4 ವರ್ಷ 5 ವರ್ಷದಿಂಚಿ ಪೊರ್ಲುಡು ಆವೊಂದುಂಡು ದಾದಪನ್ನಾಗ ಮುಲ್ಪ ದಿನಾಲ ಮಾತೆರೆಗಳ ಅನ್ನ ಸಂತರ್ಪಣೆ ಪ್ರತಿಯೊಂದು ಬರ್ಪಿನ ಭಕ್ತಾಭಿಮಾನಿಗಳಿಗೂ ಮೂಲು ಬರ್ಪಿನಗಲ್ನ ಕೆಲಸ ಏನ ಮೂಲು ಮನವರಿಕೆ ಬತ್ತದ ಮಲ್ತದ ದೇವರಿಗೆ ಒಂಜಿ ಅಡ್ಡ ಬುಂಡ ಪ್ರತಿಯೊಂದು ಕೆಲಸಲ ಮೂಲು ಪೊರ್ಲುಡು ನೆರವೇರದಾಪುಡು ಗುರುಜಿನ ಆಶೀರ್ವಾದ ಬಾರಿ ಪೊರ್ಲುಡು ಮುಲ್ಪ ಆವೊಂದುಂಡು ದಾದಪನ್ನಾಗ ಮುಲ್ಪ ಅರ್ನ ಕೆಲಸ ಈತೆ ಹತ್ತು ನಮ್ಮ ಹಿಂದೂ ಸನಾತನ ಧರ್ಮಡು ಹಿಂದುತ್ವದ ಎಂಚ ಪರವಾದ ಮಸ್ತ್ ಬೇಲೆಲ್ಲ ಮಲ್ತೊಂದುಲ್ಲೇರು ಮೇರೆ ದಾದಪನ್ನಾಗ 1,000 ಮಿತ್ತಲ ಈ ಪೊನ್ನುಲೆಗ್ ನಮ್ಮ ಮೂಕುಧಾರಣೆ ಮಲ್ದೇರು ಅಂಚನೆ ಹಲವಾರು ಎಡ್ಡೆ ಕೆಲಸ ಕಾರ್ಯವನ್ನು ಮುಲ್ಪ ಮಲ್ತೊಂದುಲ್ಲೇರು ಒಂದು ಪೂರ ಆ ಸಾಯಿಬಾಬನ ಈ ಕ್ಷೇತ್ರಡು ಪೊರ್ಲುಡು ನಮ್ಮ ಸಾಯಿ ಈಶ್ವರ ಗುರುಜಿನ ಕೈಟ್ ಆವೊಂದುಂಡು ಆಂಡ ಯಾನು ತೂತಿನ ಪ್ರಕಾರ ಮುಲ್ಪ ಈ ಉಡುಪಿ ಜಿಲ್ಲೆಡು ಮುಲ್ಪ ಆಯ್ನ ಈ ಕ್ಷೇತ್ರ ಈತ ಪೊರ್ಲುಡು ಆ ಬೆಳಗೊಂದು ದಾದಪನ್ನಾಗ ಮೂಲು ಬತ್ತಿನ ಭಕ್ತಾದಿಮಾನಿಲ್ಲ ಮಾತಾ ಕೆಲಸಲ ಕಾರ್ಯಲ್ಲ ನೂದೆಗೂ ನೂದು ಆವೊಂದುಂಡು ಐಕೆ ಯಾನೇ ಉದಾಹರಣೆ ಉಲ್ಲೆ ಎನ್ನನೇ ಕೆಲಸ ಮುಲ್ಪ ಒಂಜಿ ರಡ್ಡು ಮುಜಿ ಕೆಲಸ ಎನ್ನನೇ ಆತನು ಮೂಲು ಬತ್ತದ ಭಕ್ತಿಡು ಈ ಬಾಬನ ಕೈತಲ ಬತ್ತದ ನಮ್ಮ ಶರಣಾಯಡ ನಮ್ಮ ಗುರುಜಿಡ ಪೋದು ಪತಂ ಪೋಯಿನ ಪ್ರಸಾದ ಆವಡು ಆ ಕಾಲಭೈರವಡ ಪತಂ ಪೋಯಿನ ಪ್ರಸಾದ ಆವಡು ಅವು ನಮ್ಮ ಕುಣೋದು ನಮ್ಮ ಎಣ್ಣಿನ ಬೇಲೆನು ನೂದೆಕು ನೂದು ಮೂಲು ಆತಂಡು ಅವು ಯಾನೇ ಉದಾಹರಣೆ ಅಂಚಾದು ಮುಲ್ಪ ಬರ್ಪಿನ ಭಕ್ತಾಭಿಮಾನಿಲ್ಲ ಯಾನು ಮಸ್ತ್ ಜನಟ ಕೇಂದೆ ಕೆಲವೇರು ಉದಾರ ಹಾಲು ಮಲ್ಪರೆ ಸಾಧ್ಯತೆ ಉಂಡು ಅವು ಹಾಲತ್ತು ನಮ್ಮ ಕಣ್ಣಾರೆ ತೂವೋಡು ಈ ಕ್ಷೇತ್ರಗೂ ಬರೋಡು ಈ ಕ್ಷೇತ್ರಗೂ ಬತ್ತಿ ಬೊಕ್ಕ ಮುಲ್ತ ಬೆಳವಣಿಗೆ ಏನುಂಡು ಮೂಲ ಮಲ್ಪುನ ಕೆಲಸ ಏನ ಮೂಲ ಮಲ್ಪುನ ಕಾರ್ಯ ಏನ ಮೂಲ ಗುರೂಜಿ ಏನ ಮಲ್ತೊಂದುಲ್ಲೇರು ಮೂಲ ಎಡ್ಡೆ ಕಾರ್ಯ ಮಲ್ತೊಂದುಲ್ಲೇರು ಆರು ಎರೆಗಳ ಒಂಜಿ ಅನ್ನೆಯ ಆಡು ಏನಾವಳ ಮಲ್ತೊಂದುಜ್ಜೇರು ಯಾನು ಕಣ್ಣಾರೆ ತೂತೆ ಅಂಚಾದು ಈ ಕ್ಷೇತ್ರಗೂ ಮಾತೇರ್ಲ ಬಲೆ ಮೂಲು ಸಾಯಿಬಾಬನ ಅಂಚನೆ ನಮ್ಮ ಮುಖ್ಯ ಪ್ರಾಣ ದೇವರುಳ್ಳೇರು ಅಂಚನೆ ಅಯ್ಯಪ್ಪ ಸ್ವಾಮಿ ಅಂಚನೆ ಗಣಪತಿ ದೇವರು ಅಂಚನೆ ಕಾಲಭೈರವೇರು ಪ್ರತಿಯೊಂಜಿಲ ಮೂಲು ಮನಸ್ಸು ಇಚ್ಛೆ ಪ್ರಕಾರ ಒಂದು ಮಲ್ತನ ಕಾಲಭೈರವಗೂ ಬಾಜೇಲಿ ದೀಪಿನ ಕ್ರಮಲು ಅಮಸ್ಯದಾನಿ ಅಂಚಾದು ಮಾತೇರ್ಲ ಬಲೆ ದಿನನಿತ್ಯ ಈ ರೋಡುಡು ಬೂರ್ದಿನ ಪ್ರಾಣಿ ಪಕ್ಷಿಲೆಗ್ ಮೋಕ್ಷ ಪನ್ನಾಗ ಅವೇನು ಕಣತದು ತನ್ನ ಸ್ವಂತ ಗಾಡಿಡು ಕಣತದು ಐಕು ಮೋಕ್ಷ ಪನ್ಪಿನ ಒಂದು ಮಲ್ಪೇರು ನಮ್ಮ ಒಂಜಿ ಅವೇನು ಗುರುಗೆತ್ತದು ಒಂದು ಮಲ್ಪನಾಡು ಮಣ್ಣು ಮಲ್ಪನಾವಡು ಆ ಕಾರ್ಯಕ್ರಮನ ಮಲ್ತೊಂದುಲ್ಲೇರು ಅಂಚನೆ ಓಲು ರೋಡ್ ಸೈಡ್ ಬೂರ್ದು ಆ ಬಸ್ ಸ್ಟ್ಯಾಂಡ್ ಜತ್ತಿನ ಗಲಿಗು ಪಾಪದ ಗಲಿಗು ಬಂಜಿ ದಾಂತಿನ ಗಲಿಗು ದಿನಾಲ ಅಕಲಿಗು ಅನ್ನ ಸಂತರ್ಪ ಪನ್ನಾಗ ಪೋದು ಅಲ್ಪ ನಾಡುದು ಪೋದು ಅಕಲಿಗೆ ಒನಸು ಕೊರ್ಪಿನ ಕ್ರಮನ ದಿನಾಲ ಈ ಮುಲ್ಪ ಗುರೂಜಿ ಮಲ್ತೊಂದುಲ್ಲೇರು ಅಂಚನೆ ಮುಲ್ಪ ಮುಖ್ಯ ಪ್ರಾಣನ ಪ್ರತಿಬಿಂಬ ಒಂಜಿ ಯಾವೊಂದುಂಡು ಆ ಕಲ್ಲದ ಪ್ರತಿಬಿಂಬ ಒಂದುಂಡು ಆ ಬಿಂಬಗೂ ಮಾತೆರ್ಲ ಅವೇನು ಬತ್ತದ ಐಕೆ ಸಾಕಾರ ಕೊರಡು ಏನ ನಮ್ಮ ಯಾನೊಂಜಿ ಬಜರಂಗದಲ ಸಂಚಾಲಕ್ಕೆ ಮುಲ್ಪ ಕಾಪುದ ಅಂಚನೆ ನಮ್ಮ ಲೆಕ್ಕತ್ತಿನ ಗಟ್ಟಿದ ಮುಟ್ಟದ ಜವನೇರು ಬತ್ತದು
ಮುಲ್ಪ ಪಂಡಗ ಆರು ಮಲ್ತೊಂದುಲ್ಲೇರಿಯ ಆವಡು ಅಂಚ ಪನ್ಪಿನತ್ತು ಮಾತೆಲ್ಲ ಬತ್ತದು ಸಾತುಕೊರ್ಲೆ ಇತ್ತೆ ನಮ್ಮ ಈ ಕ್ಷೇತ್ರೋಡು ನಮ್ಮ ಗೀತಕ್ಕ ದುಂಬುಬೋದು ಆರು ಒಂಜಿ ಅಕ್ಕ ಒಂಜಿ ಭಾರಿ ಪ್ರಯತ್ನ ಮಾಡ್ತಂದು ಅಂಚನೆ ವೀಣಕ್ಕ ನಮ್ಮ ವಾರೇಜಕ್ಕ ಪೂರ ಪನ್ನಗ ಹೊರ ಬತ್ತಿನ ಈ ಕ್ಷೇತ್ರಕ್ಕೂ ಕೂಡ ಬರ್ಪೆ ದಾಯಗ ಪನ್ನಗ ಮುಲ್ತ ಭಕ್ತಿ ಮುಲ್ತ ಕಾರ್ಯ ಮುಲ್ತ ಕೆಲಸವನ್ನು ತೂದು ಕೂಡವರ ಬರ್ಪೆ. ಹೆಚ್ಚಿನ ದೇವಲ್ಲೆಡು ನಮ್ಮ ಪ್ರಾರ್ಥನೆ ಮತ್ತೊಂದಲ್ಲಿ ಅತ್ತೊಂದಂಡ ನಮ್ಮ ವಿಚಾರಲೇನು ಅಲ್ಪದ ಅರ್ಚನೆ ಮಲ್ಪನ ಕಲೆಗೆ ಪಂಡೋನಲ್ಲಿ ಅಂಡ ಈ ಜಾಗಡು ಮುಲ್ಪದ ಶಕ್ತಿದ ಕೆಬಿಟೆ ಆ ಬೇನೆಯನ್ನು ಪಂಡೊಂಡ್ರೆ ಅತ್ತೊಂದಾಂಡ ಬೇಜಾರನ್ನು ಪಂಡೊಂಡ್ರೆ ಅವಕಾಶ ಉಂಟು. ನಮ್ಮ ಪಂಪಿನ ಪಾತೆರನ್ನು ಆರು ಕೇನುವೇರು ಪನ್ನೊಂಚಿತಿನ ಒಂಜಿ ನಂಬಿಕೆ ಖಾಲಿ ಕೇನು ಮಾತ್ರ ಅತ್ತು ನಮ್ಮ ಕಣನೀರಿನ ಒಚ್ಚುವೇರು ಅನ್ನೊಂಚಿತಿನ ನಂಬಿಕೆಲ್ಲ ಉಂಡು. ಈ ಮಾತ ಸಂಗತಿಲೆಂತ ತೂನಗ ನಮ್ಮ ಬಾಡಿ ಬರ್ಪಂಚಿತಿನ ಶಬ್ದ ಎಲ್ಲ ಕತೆ. ಸಾಯಿ ರಾಮ ಹರೇ ಸಾಯಿ ಕೃಷ್ಣ ಹರೇ ಸಾಯಿ ರಾಮ ಹರೇ ಸಾಯಿ ಕೃಷ್ಣ ಹರೇ ಸಾಯಿನಾಥ ಹರೇ ಸಾಯಿ ದೇವ ಹರೇ ಸಾಯಿನಾಥ. ಎನ್ನ ಪುದರ್ನಿತಿ ಯಾನ್ ಕುದ್ಲಡ್ ಬೈತೀನಿ 12th ಎಕ್ಸಾಮ್ಸ್ ಅನ್ನಗ ನಮ್ಮ ದೇವಸ್ಥಾನ ಬರೋದಿತ್ತ ಅಂಚ ಮಾರ್ಕ್ಸ್ ತಿಕ್ಕೆರೆ ಬಂದು ಗುರುಜಿ ಪ್ರಾರ್ಥನೆ ಮಂಚದು ಪ್ರಸಾದ ಕೊರೊಂದಿತ್ತೇರು ಅಂಚ ಅದು ಎಡ್ಡೆ ಮಾರ್ಕ್ಸ್ ತೆಗ್ದೇನು ಅಂಚ ಗುರುಜಿನ ಆಶೀರ್ವಾದ ಬೊಕ ಕಾಲಭೈರವ ದೇವಿಯರ್ನ ಸಾಯಿಬಾಬಾ ದೇವಿಯರ್ನ ಪೂರ ಆಶೀರ್ವಾದದ ಮಿತ್ತದು ಏನು ಕ್ಲಾಸ್ ಟಾಪ್ ಮಂತದೆ ಜೋಕುಲ್ ಮಾತ ಬಲಿ ಕ್ಷೇತ್ರಗ ಕೈ ಮುಗಿಲೆ ಬೊಕ ದೇವಿಯರ್ನ ಕೆಬಿಕ್ಲ ನಿಕುಲ್ ವಿಶ್ ಪನುಲಿ ಅವು ಸತ್ಯಾಪುನು ಪನ್ಪೇರು ಮಂಚ ಬಲೆ ಮಾತೆರ್ಲ. ಆನಂದ ಚರಿತ ಸಾಯಿ. ಕೆಲವೊಂದು ಘಟನೆಯಲ್ಲಿ ನಮ್ಮ ಪನ್ನೋಡಿ ಆಪುಂಡು ದ್ಯಾಪನ್ನಾಗ ಕೆಲವೊಂದು ಸರ್ತಿ ಭಕ್ತರಿಗೆ ಪಂಡ್ರಿಗೆ ಆಪುಜಿ ದ್ಯಾಪನ್ನಾಗ ಈ ಕ್ಷೇತ್ರ ಬರ್ತದೆ ತಂಕಲಿಗೆ ಇಂಚಿತ್ತಿನ ಒಂಜಿ ಅನುಭವ ಅಂಡು ಅತ್ತಡ ಇಂಚಿತ್ತಿನ ಒಂಜಿ ಫಲಭತ್ತನ ಬಂದು ಕೆಲವೊಂದು ಭಕ್ತರೇ ಪಂಡ್ರೆ ಆಪುಜಿ ದ್ಯಾಪನ್ನಾಗ ಮುಜುಗರ ಆಪುಂಡು ದ್ಯಾಪಂಡ ಇಂಚಿತ್ತಿನ ಇಂಕಲು ಕಷ್ಟಪತ್ತು ನನ್ನ ಪನ್ಪನಂಜನ ವಿಚಾರ ಏರ್ಲ ತೋಜಾರಿಗೆ ತಯಾರು ಪೂಜಾರ ಅಂಚ ಈ ಕ್ಷೇತ್ರ ನಾನು ಬಂದಾಗ ಪ್ರತಿಯೊಂದಿನ ಎಂಕಲು ಗುಟ್ಟಾದಿದ್ದೀವಂಬ ಅಂಚಿತ್ತಿನ ಎತ್ತೋ ಉಂಡು ವೈದ್ಯಲಯಕ್ಕೆ ಹೋಗು ನಮ್ಮ ಯಾಪಲ ನಮ್ಮ ಸವಾಲು ಪಾಡ್ರಿಗೆ ಸಾಧ್ಯ ಇದೆ ಅಂಡ ಕೆಲವೊಂದು ಸರ್ತಿ ಏನಾಪುಂಡು ಬಂದಾಗ ಏನೋ ಒಂಜಿ ಚಮತ್ಕಾರ ಆದುಪು ಇಂಚಿತ್ತಿನ ಸಾವಿರಾರು ಉದಲೇ ನನಗೆ ಪಂಡೆ ಮುಲ್ಪ ಬೊಕ್ಕೊಂಜಿ ಮಲ್ಲ ಘಟನೆ ಇಂಚ ನಡತಂದ ಬಂದಾಗ ಒಂಜಿ ಕುಟುಂಬ ಇಡೆಗೆ ನಿರಂತರವಾದ ಬರೊಂದಿತ್ತೇರು ಆಗಲಿ ಭತ್ತದ ಮೂಲು ನಿರಂತರವಾದ ದೇವರನ್ನ ಚಾಕ್ರಿನ ಸೇವೆಯನ್ನು ಮತ್ತೊಂದಿತ್ತೇರು. ಒಂಜಿ ಸರ್ತಿ ಏನಾಪುಂಡು ಬಂದಾಗ ಸಂಸಾರದ ಒಲಾಯ್ಡು ಮಾತಲ ಒಂಜಿ ವ್ಯವಸ್ಥೆ ಅಸ್ತವ್ಯಸ್ತ ಆದ ಒಂಜಿ ಸಂಸಾರ ಐಟು 5 ಜನ ಕುಟುಂಬದಾಗ 5 ಜನಲ ಆತ್ಮಹತ್ಯೆ ಮಲ್ತ ನೋಡು ಪನ್ಪಿನಂಚಿನ ಒಂಜಿ ತೀರ್ಮಾನತೆ ತೊಂಬೇರು. ಅಪಗಾಗಲಿಗೆ ಒಂಜಿ ಪ್ರೇರಣೆ ಆಪುಂಡು ಈ ಕ್ಷೇತ್ರಗೂ ಬೈದ ವರ ಇಂಕಲು ಈ ಕ್ಷೇತ್ರ ಹೋದು ಪಾತಿರ್ದು ಬರ್ಪ ಅಲ್ಪ ಇಂಕಲು ಒಂಜಿ ನಮಸ್ಕಾರ ಮಲ್ತದ್ದು ಬರ್ಪ ಅವೆಡ್ದ ಬಕ್ಕ ಇಂಕಲು 5 ಜನಲ ಇಲ್ಲದ ಒಲೆಡೆ ಜೀವದೆತ್ತೊಂಬ ಬಲ್ಲು ಪಾಡೊಂಬ ಪನ್ಪಿನಂಚಿನ ಯೋಚನೆ ಬತ್ತೊಂದಿದೆ ಬರ್ತೀರಿ. ಆ ಸಂದರ್ಭ ಏನಾಂಡು ಯಾನು ಆ ಅಗಲು ಭತ್ತದ ಮೂಲ ಉಲಾಯ್ ಬಗ್ಗೆರೆಲ್ಲ ಯಾನು ಓಲ ಇತ್ತಿನ ಉಲಾಯ್ ಬರ್ರೆಲ್ಲ ಸರಿಯಾಡು ಅಲ್ಪ ಬತ್ತಿನ ಪಗನೆ ಏನಾಗಲೇ ಒಂಜಿ ಶಬ್ದನ ಪಂಡೆ ಹೆಂಗೆ ಗೊತ್ತು ಜಾವು ದೇವರ ಏನೋ ಒಂಜಿ ಸೂಚನೆ ಕೊರ್ಯಾರ ಏನಾಗಲೇ ಪಂಡೆ ಇನಿ ಕಡೆ ಬಂದು ಬರ್ಪಿನ ಇಡೆಗೆ ನನ್ನ ದುಂಬುಗು ಬರ್ಪುಜಾರ ಪನ್ಪನಂಚಿನ ವಿಚಾರ ಏನಾಗಲೇ ಕೇಂದ್ರ ಅಗಲಿಗೆ ಬಾರಿ ವಿಚಿತ್ರ ಆಗಲಿ ಮಾತೆಲ್ಲ ಬತ್ತದು ಏನ ಕಾರಗ ಶರಣೆ ಕನ್ನಡ ನೀರು ಬತ್ತಂಡು ಅಪ್ಪಗೆ ಕೇಂದ್ರ ನಿಗಲ ಏನ ವಿಚಾರಗಳು ಬಂದು ಅಗಲು ಪಂಡ್ಯರು ಎಂಕಲು ಕಡೆಗಿರೆಗೆ ಒಂಜಿ ತಿಕ್ಕದು ಈ ಜಾಗಡು ಯಾನು ಕೈ ಮುಗಿದು ಹೋದು ಎಂಕಲು 5 ಜನಲ ಬಲ್ಲು ಪಾಡೋ ನೋಡು ಬಂದು ಎನ್ನದ ಪನ್ಪನಂಚಿನ ವಿಚಾರ ನಡ ಮುಲ್ಪ ಪಾತೆರಿಯರು ಅಗಲ ಸಮಸ್ಯೆ ಏನತ್ತನ್ನು ಬಂದಾಗ ಅಗಲಿಗೆ ಅಗಲ ಆಸುಪಾಸು ರೀತಿನಾಗಲೇ ಒಂಜಿ ಥರ ಟೀಕೆ ಮಲ್ತಂದು ಪುನಾವಡು ಅಗಲಿನ ಬಗ್ಗೆ ಅಪಪ್ರಚಾರ ಮಲ್ಪನಾವಡು ಮಾನಹಾನಿ ಮಲ್ಪನ ಇಂಚಿತ್ತಿನ ಮಸ್ತ್ ವಿಚಾರಗಳು ಅಗಲಿ ನಡ್ತಿದ್ದಿತ್ತು ಅಗಲಿಗೆ ಮುಜುಗರ ಹೊಂದಿತ್ತು. ಆ ಸಂದರ್ಭದ ಮೂಲ ಯಾನು ದೇವರನ್ನ ಎದುರಿಸೋದು ಪ್ರಾರ್ಥನೆ ಮಾಡ್ತೇವೆ ಮುಖ್ಯ ಪ್ರಾಣ ಆತ ಬರ್ತಾನಾಗಲು ಮುಲ್ತಿರ್ದು ಸಮಾಧಾನ ಅದು ಇಲ್ಲಾಗ ಪೋನಾಗ ಅಗಲ್ನ ಇಲ್ಲದ ಮಾಡಡು ಮೂಜಿ ಬಂಗೆ ಕುದೊಂದು ಅಗಲ್ನ ತೋಟಡೆತ್ತಿನಂಚಿನ ಬೊಂಡೋನು ದೆತ್ತದ ಮಾಡಡು ಕುದೊಂದು ಪರೊಂದಿತ್ತೇಗೆ ಅಗಲಿಗೆ ಭಾರಿ ವಿಚಿತ್ರ ಅಂದರೆ ಅಗಲು ತಕ್ಷಣ ಆಯ್ತಾ ಒಂಜಿ ಫೋಟೋನು ದೆತ್ತದು ಎಂಕಲಿಗೆ ಕಡುಬಿಡಿಯರು ಏನಪ್ಪ ಅಗಲಿಗೆ ಬಂದೆ ಒಂಜಿ ವಿಚಾರ ನಿಗಲು ಇಲ್ಲಾಡು ಮಾಡಗು ಬಲ್ಲು ಪಾಡ್ದು ನಿಗಲು ಜೀವದೆತ್ತ ನೋಡು ಬಂದು ಎನ್ನದಾವೆ
ನಿಗಲ್ನ ಧೈರ್ಯ ಕೊರ್ರೆಗೆ ನಿಗಲ್ನೊಟ್ಟಿಗೆ ಯಾನುಲ್ಲೆ ಪನ್ಪೆನಂಚಿನ ಒಂಜಿ ಧೈರ್ಯ ಕೊರ್ರೆಗೆ ಹನುಮಂತನಿ ಮುಖ್ಯ ಪ್ರಾಣಿ ಬೈದೆ ನಿಗಲು ದಾಲಪೋಡು ಚಿಂದ ಪಂಡ ಅಗಲಿಗೆ ಸಂತೋಷ ಅಂಡ್ ಅವಿಡ್ದು ಬೊಕ್ಕ ಅಗಲ್ನ ನಿರಂತರ ಈ ಜಾಗಕ್ಕೆ ಬರ್ಪಿನಂಚಿನ ಸಂಪರ್ಕ ಇತ್ತಂದ್ರೆ ಇನ್ನಿಕ್ಲ ಪ್ರತಿ ಸೆಕೆಂಡುಗ್ಲ ಈ ಜಾಗ ಬರ್ತದೆ ಒಂಜಿ ವಿಚಾರ ಅನ್ನಲ್ಲ ಈ ಸಾನ್ನಿಧ್ಯ ಬರಂದೆ ಆಗಲ್ಲ ಓಲು ಬೆಲೆ ಮಲ್ಪುಜರೆ ಇನ್ನಿಕ್ ಅಗಲ ಜೀವನ ಇಂಚ ಆತನು ಬಂದಾಗ ಅವನು ಇರ್ಲ ನಂಬೇರೆ ಸಾಧ್ಯ ಹೆಚ್ಚು ಈ ಕ್ಷೇತ್ರದ ಮಲ್ಲ ದಾನಿ ಆದುಲ್ಲೇರಾಗಲು ಪ್ರತಿ ಸರ್ತಿಲ ಮುಲ್ಪೇನಾಪುರ ಮನ್ನ ಪ್ರತಿ ತಿಂಗಳು ಕಾರ್ಯಕ್ರಮ ಉಂಟು ಪ್ರತಿ ದಿನ ಕಾರ್ಯಕ್ರಮ ಎತ್ತಿನಕೊಂಡು ಈ ಕ್ಷೇತ್ರ ಯಾಪನ್ನಾಗ ಈ ಕ್ಷೇತ್ರದ ಸಮಾಜ ಸೇವೆ ಜಾಸ್ತಿ ಏನು ಹಿಡ್ದವರ ಪ್ರತಿ ಕಾರ್ಯಕ್ರಮಕ್ಕಲ ಇನ್ನಿಕ್ ಈ ಜಾಗದ ದುಂಬು ಬರ್ತದೆ ಎಂಕಲುಲ್ಲ ಇರು ಮಲ್ತೊಂದು ಪೋಲೆ ಪನ್ಪಿನಂಚಿನ ಒಂಜಿ ಧೈರ್ಯನು ಕೊರ್ಪಿನಂಚಿನ ಕುಟುಂಬ ಇಂಚ ಒಂಜಿ ಅಂಚೆತ್ತಿನ ಒಂಜಿ ಘಟನೆ ಆಂಡ ಬಂದಾಂಡ ಒಂಜಿ ಕಣ್ಣೆನ ಬಿಡಿದಿ ಏಪಲ ನಿರಂತರವಾದಿ ಬರಂದಿತ್ತೇವೆ ಈ ಜಾಗದ ಮಾರ್ಗದರ್ಶನ ನಡೆಯುತ್ತೇವೆ ಏಪಲ ಈ ಜಾಗ ಎಂಚೊಂಡು ಬಂದಾಗ ಪೂಜೆ ಪುರಸ್ಕಾರ ಕಮ್ಮಿ ಮೂಲ ಮಾರ್ಗದರ್ಶನ ನಿಗಲು ಎಂಚ ಬದುಕೋಡು ಎಂಚ ಉಪ್ಪೋಡು ನಿಗಲ ಜೀವನೊಟ್ಟು ನಿಗಲು ಎಂಚ ಪರಿವರ್ತನೆ ಆಡ ಜೀವನೊಟ್ಟು ನಿಗಲ ಎಡ್ಡೆತನ ನಿಗಲು ಪಡೆರಿಗೆ ಆಪುಣು ಪನ್ಪನ ಮಾರ್ಗದರ್ಶನ ಒಂಜಿ ಸಂಸಾರ ಇಡೆಗೆ ಬರಂದಿತ್ತೇನೆ ಆಗಲ್ಲ ಸಂಸಾರದ ಮಧ್ಯಡು ಏತು ಪಂಡಲ್ಲ ನಮ್ಮ ಕೆಲವೊಂದು ಸರ್ತಿ ಏನು ಒಪ್ಕೊಂಡು ಬಂದಾಗ ನಮ್ಮ ಒಂಜಿಕೆ ಬಿಟ್ಟಿಗೆಂದು ಒಂಜಿಕೆ ಬಿಟ್ಟು ಉಡುಪಿನಂಚಿನ ಪ್ರವೃತ್ತಿ ನಮ್ಮ ಅಂಚೆ ಅಗಲು ಬರ್ತದೆ ಕಣ್ಣೆನ ಬಿಡಿದಿ ಮೂಲ ಪಾತ್ರದ ಪೋದ ನಡ್ಬೇಕು ಅಗಲೇಡ ಒಂದು ಸುಮಾರು ದಿನ ನಡ್ಬೇಕು ಆಗಲಿಗೆ 2 ಜನ ಒಕ್ಕಲ ವೈಮನಸ್ಸು ಬರ್ತದೆ ಬಿಡಿದಿ ತೀರ್ಮಾನ ಮಲ್ಪೋದು ನಾನು ಹಿಂಗೆ ಜೀವ ಬಡ್ಚಿ ಬಂದು ಫ್ಯಾನಿಗೆ ಬಲ್ಲು ಪಾಡ್ದು ತನ್ನ ಕೆಕ್ಕಿಲು ನನ್ನ ಪಾಡೋಡು ಪನ್ನಾಗ ಬಾಬನ ಪರಿಪೂರ್ಣವೈನಂಚಿನ ರೂಪ ಆಗಲಿಗೆ ತೋಜೋಣ ಆ ಪನ್ನ ತೋಜೋಣ ಅಲ್ಲಿ ತಕ್ಷಣ ಪೋಡ್ತದು ಆ ಒಂಜಿ ಕಾಟದ ಅಡಿಟ್ ಪೋರ್ದು ಜಪ್ಪೋಲು ಆ ಪಣ್ಣು ಬಲೆ ಕಾಟದ ಅಡಿಟ್ ಜಪ್ಪೋಲು ಮಗುಲು ಯಜಮಾನಿ ಇಲ್ಲ ಬರ್ತದೆ ಬಾಕಿಲು ಬಿಟ್ಟದು ಎಂಚ ತಗೊಂಡಲ್ಲ ಅಲ್ಲಿಗೆ ಎಚ್ಚರಿಕೆ ಹಾಪುಜಿ ಅವಿಡ್ದು ಬಕ್ಕ ಬಾಕಿಲು ದರ್ತದ ಉಲಾಯ್ಪು ತೂನಾಗ ಪಣ್ಣು ಬಾಲೆ ಕಾಟದ ಅಡಿಟ್ ಜಿತ್ತದು ಪೋಲು ಎನಿಕ್ಲಾಗಲಿ ಈ ಕ್ಷೇತ್ರಡು ಮಲ್ಲ ಒಂಜಿ ಸೇವೆನ ಮಲ್ಪನಂಚಿನ ಭಕ್ತಿರಾದುಲ್ಲೇರು ಅಂಚ ಅನಾರೋಗ್ಯದ ವಿಚಾರೋಡು ಏತೋ ಭಕ್ತಿಯರು ಈ ಸಾನ್ನಿಧ್ಯೋಡು ಬೊಡ್ಬೊಡಾಪಿನ ರೀತಿಯ ಸೇವೆ ಮಲ್ಪನಗಳು ಇಂಚ ಪನ್ಪುಡು ಬಂದಾನ ಮಸ್ತ್ ಘಟನೆ ಈ ಕ್ಷೇತ್ರ ನಮ್ಮ ಪಂಡರಿಗೆ ಹಾಕೊಂಡು ಒವ್ವಿತ್ತನಲ್ಲ ನಿರಂತರವಾದ ನಡಪನಂಚಿನ ಒಂಜೇ ಪೂಜೆ ಈ ಜಾಗ ಬತ್ತಿನಾಗಲಿಗೆ ಎಡ್ಡೆ ಅವು ಖಂಡಿತವಾದಲು ದೇವರೆಡ್ಡೆ ಮಲ್ಕೊಂಡಲ್ಲೇರು ಮಾತೆರೆಗ್ಲ ದೇವರೆಡ್ಡೆ ಮಲ್ಪಾಡು ಮಾತೆರ್ಲ ಸಂತೋಷಡು ಬದುಕಡು ಪನ್ಪನಂಚಿನ ಪ್ರಾರ್ಥನೆ ಒಂದು ಮಾತೆರೆಗ್ಲ ಶುಭ ಜಯ ಶ್ರೀ ಸಾಯಿನಾಥ ಹರೇ ಸಾಯಿ ದೇವ ಹರೇ ಸಾಯಿನಾಥ ಹರೇ ಸಾಯಿ ದೇವ ಹರೇ ಸಾಯಿ ರಾಮ ಹರೇ ಸಾಯಿ ಕೃಷ್ಣ ಹರೇ ಸಾಯಿ ರಾಮ ಹರೇ